ಮಾಗಣ್ಯದ ಶ್ರೀ ಸೋಮನಾಥ ದೇವರಿಗೆ ಶಾಸ್ತ್ರಾಂಗ ಅಡ್ಡ ಬರುವುದು. ಈ ಭಾಗದ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವರಿಗೆ ಅಡ್ಡ ಬರುವುದು. ಈ ನೆಲದ ಅಧಿದೇವರೇ ಸ್ವಾಮಿ ಕೊರಗಜ್ಜಗೆ ವಂದನೆ ಮಲ್ತೊಂದು ಗುರು ಹಿರಿಯರಕ್ಲೇನೆ ಸ್ಮರಣೆ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮ ಶುರು ಮಲ್ಪೆರೆ ನಿಗಲ್ಡ ಅಣುಕೇನೊಂದುಲ್ಲ ಸೇರಿದಂಚಿನ ಮಾತೆರೆಲ್ಲ ಮೋಕೆಡು ಎದ್ಕೊಂಡು ಪ್ರಾಸ್ತಾವಿಕ ಪಾತ್ರ ಪಂಡದು ನಮ್ಮ ಚಂದ್ರಾಮೃತ ಸಮಿತಿದ ಅಧ್ಯಕ್ಷರಾದಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಬೇರಡ ವಿನಂತಿ ಮಲ್ತೊಂಡ ಸೇರಿದಂಚಿನ ಮಾತ ಪ್ರೀತಿದ ಬಂಧುಲೆ ಇನಿ ನಮ್ಮ ಮೂಲ ಮಾತ ಸೇರಿದಿನ ವಿಷಯ ಸೇರಿದಂಚಿನಗ್ಲಿ ಮಾತ ಗೊತ್ತುಂಡು ದಯಪಂಡ ನಮ್ಮ ನೆಡ್ದುಂಬು ರಡ್ಮೂಜಿ ಮೀಟಿಂಗ್ ಮಲ್ತದ ರಡ್ಮೂಜಿ ಮೀಟಿಂಗ್ ಇಲ್ಲ ನುವೆ ಜಾಗಡ್ ಮಲ್ತದ ವಿಶೇಷವಾದ ನಮ್ಮ ನಂಗೆ ಮಾತೆರೆಗಳ ಬಂದು ಅಂಚನೆ ನಂಗೆ ಮಾತೆರೆಗಳ ಬೋಡಾಯಿನಾರು ನಮ್ಮ ಮಾತ ಪ್ರೀತಿದ ಚಂದ್ರ ಸಡ್ಡೆ ಅಂತ ಯಾರಿಗೆ 75 ವರ್ಷ ಮೂರಣಿಗೆ ಆಂಡು ಶುರು ಆಂಡು ಅಂಚಾದ ಆರು ಇಂಚನೆ ಪಾತಿರ್ನಾಗ ಒಂಜಿ ದಿನ ನಮ್ಮ ಗೌರವಾಧ್ಯಕ್ಷರ KT ಸುವರ್ಣ ಎಡರ ಪಂಡರಿಗೆ ನೆಮಾರ್ರೆ ಇಂಕೆ 75 ಆಂಡು ಇಂಕೆ ಬೇತದಾಲ ಆಸೆಜ್ಜಿ ಒಂಜಿ 100 ಜನಕ್ಕೆ ಲೆತ್ತದು ಒಂಜಿ ಒಣಸು ಪಾಡೋಡು ಬರ್ಬಿನ ಒಂಜಿ ಆಸೆ ಉಂಡು ಆ ಪಾತಿರನು KT ಸುವರ್ಣ ಬಾರಿ ಪುರ್ಲುಡು ದೆತ್ತೊಂದು ಐನ್ ಖಾಲಿ 100 ಜನಕ್ಕೆ ಒಣಸು ಪಾಡಿನ ಯಾರಂದು ಇರ್ನ ಸಾಮ್ರಾಜ್ಯ ಬಾರಿ ಮಲ್ಲ ಉಂಡು ದಯಪಂಡ ಇರು ಒಯ್ಟ್ ಉಲ್ಲರು ಒಯ್ಟ್ ಇಜ್ಜಾರಂದಿಜ್ಜಿ ಖಾಲಿ ಒಣಸು ಕೊಡ್ದು 100 ಜನಕ್ಕೆ ಒಣಸು ಕೊಡ್ದು ಬುಡ್ನ ಯಾರಂದೈನು ಐನು ಸಮಾಜಮುಖಿ ಚಿಂತನೆ ಮಲ್ತದ್ದು ಸಮಾಜವು ನಮ್ಮದು ದಾದ ಕೊರಿಯರ್ ಹಾಕೊಂಡು ಐನು ಕೊರ್ದು ಆಯ್ತ ಒಟ್ಟಿಗೆ ನಮ್ಮ ಒಂಜಿ ಲೇಸಿನ ಮಲ್ಪುಗ ಅಂತ ಪಂಡದು ಸುರುಟು ಬಿದಾಡ್ದಿನಾರು KT ಸುವರ್ಣೀರ್ ಐಡ್ದಕ್ಕ ಎಂಗುಲು ಒಂಜಿ 10 ಜನ ಲೆತ್ತದು ಎಂಕುಲೇನು ಒಂಜಿ ಎಲ್ಲ ಮೀಟಿಂಗ್ ಮಲ್ತದು ಈ ಕಾರ್ಯಕ್ರಮಲೇನು ಪೂರ ಇಂಚ ಮಲ್ಪುನು ಐಕ್ ದಾದ ವ್ಯವಸ್ಥೆ ಲಾವಡು ಏರೇನು ಮಾತ ಸೇಸ್ ಆವಡು ಪಂಡದು ಮಾತ ಒಂಜಿ 100 ಜನತ ಒಂಜಿ ಕಮಿಟಿ ಮಲ್ತ ಕಮಿಟಿ ಪಂಡ ಅವು ಕಮಿಟಿ ಪಂಡ ಚಂದ್ರಾಸನ್ನಾಗ ಎಡ್ಡೆ ಆರ್ನ ಒಂಜಿ ಇಲ್ಲದ ಸಂಬಂಧ ಇತ್ತನಾಗ್ಲೇನು ಮಾತ್ರ ಆ ಕಮಿಟಿ ಪಾಡ್ದೀನಿ ಚಂದ್ರಾಸಡ್ಡ ಕಮಿಟಿ ಮಲ್ಪುಂಡ 2,000 ಜನ ತಲಪುದಾರ ಪಾಡೋಡವು ಇನ್ವಿಟೇಷನ್ ಅಂಚಾದ ಐನ್ದಾಲ ಮಲ್ಪೆರೆ ಬಂದೆ ಎಲ್ಲಂಜಿ ಆಗಸ್ಟ್ 5ಕ್ಕೆ ನಮ್ಮ ಅಡ್ಯಾರ ಗಾರ್ಡನ್ ಆರ್ನ ಒಂಜಿ 75ನೇ ವರ್ಷದ ಕಾರ್ಯಕ್ರಮವನ್ನು ಮಲ್ಪುನೊಂದು ನಿಖಲಿಗೆ ಮಾತ ಅವು ತೆರೆದುಂಡು ಕಾರ್ಯಕ್ರಮದ ಸ್ವರೂಪ ಇಂಚೊಂಡು ಪಂಡ ಐದು ದುಂಬು ಯಾನ್ ಪಂಪೆ ಒಂಜಿ ಸೇವಾ ಕಾರ್ಯಕ್ರಮ ನಮ್ಮ ಒಂಜಿ ರಡ್ ಬಸ್ ಸ್ಟ್ಯಾಂಡ್ನ ಎಡ್ಡೆ ಬೋಡಾಯಿನ ಜಾಗಡು ಎಂಗುಲು ಕಮಿಟಿದಕ್ಕೂ ಪೂರ ತೂದು ಐದಕ್ಕ ಬಸ್ ಸ್ಟ್ಯಾಂಡ್ ಮಲ್ಪುನಾರೆಲ್ಲ ಬರ್ರೆ ಬಂಡದು ಸುಮಾರು 5 ಲಕ್ಷ ರೂಪಾಯಿದ ರಡ್ ಬಸ್ ಸ್ಟ್ಯಾಂಡ್ ಮಲ್ಪೆರೆ ಇತ್ತೇನೆ ಆಲ್ರೆಡಿ ಆಯ್ತಾ ಕೆಲಸ ಸ್ಟಾರ್ಟ್ ಆತನು ಅವು ಎಲ್ಲ 31 ಉಲಾಯಿ ಆಯ್ತಾ ಉದಿಪನ ನಮ್ಮ ಮಲ್ಪ ಮೋಸ್ಟ್ಲಿ 31ಕ್ಕೆ ಆಯ್ತಾ ಒಂಜಿ ಉದಿಪನ ಮಲ್ಪೊಂದುಂಡು ಐದು ಬೊಕ್ಕ ಒಂಜಿ ರಡ್ ಈಗಿನ ಮೂಜಿ ಆಶ್ರಮಕ್ಕೆ ಒಂಜಿ ಒಣಸ್ಕೊರ್ಪಿನ ಬೊಕ್ಕ ವಿದ್ಯಾಭ್ಯಾಸಗೊಂಜಿ ಸಹಾಯ ಅಂಚನೆ ಒಂಜಿ ಗೂಡಂಗಡಿದ ಒಂಜಿ ಅಪ್ಲಿಕೇಶನ್ ಬೈದಿನ ಅಂಗವಿಕಲೇರು ಒಂಜಿ ಗೂಡಂಗಡಿ ಮಲ್ತುಕೊರೊಂದು ಕೇಂದಿರು ಬೊಕ್ಕ ಒಂಜಿ ಆರ್ಥಿಕ ಒಂದು ನಮ್ಮದಾದ ಒಂದು ಪೇರು ಆರೋಗ್ಯದ ಮಸ್ತ್ ತೊಂದರೆ ಇತ್ತಿನ ಒಂಜಿ ಕುಟುಂಬಕ್ಕೆ ಒಂದು ಸಹಾಯ ಮಲ್ಪುನು ಒಂದು ನಮ್ಮ ಎಲ್ಲಿಯ ಮಟ್ಟದ ನಿರ್ಧಾರ ಮಲ್ದ ಇಂದು ಎಂಚ ಪೋಪುಂಡು ಬಂಡ ನಮ್ಮ ಬಜೆಟ್ದ ಮಿತ್ತು ಪೋಪುಂಡು ಬಜೆಟ್ ಒಂಜಿ 16 ಲಕ್ಷ ರೂಪಾಯಿದ ಬಜೆಟ್ ಆಪುಂಡು ನಂಗೆ ಮಾತಂದನಾಗ ಅಂಚಾದ ನಮ್ಮ ಹೆಚ್ಚ ಆಡಂಬರ ಇಜ್ಜಂದೆ ಹೆಚ್ಚ ಒಂಜಿ ಸಮಾಜ ಸೇವೆಗೆ ಒತ್ತು ಕೊರ್ದು ಈ ಕಾರ್ಯಕ್ರಮವನ್ನು ಮಲ್ಪುನೊಂದು ನಮ್ಮ ನಿಘಂಟು ಮಲ್ತದ ಮಾತೈತದ ಇನಿ ಆಯ್ತು ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆನು ನಂಗೆ ನಿಖಲಿಗೆ ಮಾತಿರಲು ಗೊತ್ತು ಪ್ರಖ್ಯಾತವೈನ ವೈದ್ಯರು ಡಾಕ್ಟರ್ ದೇವದಾಸ್ ರೈಕುಲು ಬಾರಿ ಮಲ್ಲ ಒಂಜಿ ರೋಟರಿ ಸಂಸ್ಥೆದ ಮಲ್ಲ ಒಂಜಿ ಸ್ಥಾನಮಾನವನ್ನು ಅಲಂಕಾರ ಮಲ್ತದೆ ಆ ರೋಟರಿ ಸಂಸ್ಥೆದ ಘನತೆ ಗೌರವವನ್ನು ಮೇರು ಮಲ್ದಿನ ಕೆಲಸ ಅದರ ಹತ್ರ ಹೆಚ್ಚಾತನವು ಅಂಚಿನ ಒಂಜಿ ವ್ಯಕ್ತಿ ಚಂದ್ರ ಸಡ್ಡೆ ಅಂತ ಯಾರಿಗೆ ಬಾರಿ ಮುಟ್ಟದ ವ್ಯಕ್ತಿ ಯಾರು ಅಂಚ ಈ ಕಾರ್ಯಕ್ರಮಕ್ಕೆ ಬೈದರು ಅಂಚಾದ ಅರೇನು ನಮ್ಮ ಮಾತ ಮೂಲ ಸೇರಿದಿನಗಳ ಪರವಾದ ಅತ್ಯಂತ ಪ್ರೀತಿಗೆ ನಾನು ಸ್ವಾಗತ ಮಾಡ್ತಂದಿಲ್ಲ ಆರ್ನ ಬಯೋಡಾಟೇನು ಆತಂದ ಆರ್ನ ಪರಿಚಯ ಏನೈತೆ ನಾನು ಚಂದ್ರಾಸನ್ನೆ ಮಲ್ಪೆರಿಲಿರು ಅಂಚಾದ ಆರ್ನ ಬಗ್ಗೆ ಹೆಚ್ಚು ಅಂದಲ್ಲ ಪಾತೆರಂದೆ ಈ ಒಂಜಿ ಇಡೀ ಕಾರ್ಯಕ್ರಮದ ರೂವಾರಿ ಆದ ಗೌರವಾಧ್ಯಕ್ಷರಾದ ಮಾತ KT ಸುವರ್ಣೇರು ದುಂಬು ಎಂಕೆ ಎನ್ನಲೆಕ್ಕೊಡು ಒಂಜಿ ಒಟ್ಟಿಗೆ ಒಂಜಿ 4 ಫೋನ್ ಮಲ್ ತುಪ್ಪೇರು ದುಂಬು
ಮುರಣಿ ಹಿಡ್ದೊಕ್ಕ ದಿನಕ್ಕೂ 4 ಫೋನ್ ಮಲ್ಪೇರು ಶುರು ಮಲ್ತೇರು ಜಪ್ಪೆರೆಲ್ಲ ಉಟ್ಪುಜೇರು ರಾತ್ರಿ ಬಂಡ ಒಂಜಿ ಜವಾಬ್ದಾರಿ ಒಂಜಿ ಕಾಳಜರಿ ನಮ್ಮ ಕಾರ್ಯಕ್ರಮ ಇಂಚೆನೆ ಆವಡು ಅಂತ ಬಂದದು ಅಂಚಿನ ಮೇರು ವ್ಯಕ್ತಿತ್ವದ KT ಸುವರ್ಣರು ಅರೆಲ್ಲ ಯಾನು ಪ್ರೀತಿಡು ಅತ್ಯಂತ ಪ್ರೀತಿಡು ಗೌರವರು ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಅಧ್ಯಕ್ಷರು ಪುದರ್ಗ್ ಕಾರ್ಯಾಧ್ಯಕ್ಷರು ಚಂದ್ರ ಸುಳ್ಳಾಳ್ರದು ಅಕಲು ಮಾತಿರಲ್ಲ ಒಂಜಿ ಅಕಲ್ನ ಟೀಮ್ ಅವು ಚಂದ್ರ ಸಡ್ಡಿ ಅಂತ ಏರ್ನ ಸೀತಣ್ಣನ KT ಸುವರ್ಣರು ಅಕಲ್ನ ಟೀಮ್ ಅಕಲು ದಿನಕ್ಕೊರ ತಿಕ್ಕೊಂದಿಪ್ಪೇರು ಅಂಚಾದ ಅಧ್ಯಕ್ಷರು ದಾಲ ಯಾರಂದು ಅಧ್ಯಕ್ಷರಿಗೆ ಬಲ ಬರೋಡು ಪೂರ ಬೇಲೇನು ಕಾರ್ಯಾಧ್ಯಕ್ಷರು ಮಲ್ಪಟ್ಟು ಬಂದದು ಕಾರ್ಯಾಧ್ಯಕ್ಷ ಸ್ಥಾನವನ್ನು ಚಂದ್ರ ಸುಳ್ಳಾಲ ದೆತೊಂದೇರಿ ಅರೆಗ್ಲ ಅತ್ಯಂತ ಪ್ರೀತಿಡು ಯಾನು ಸ್ವಾಗತ ಮಂತಂದಿಲ್ಲ ವಿಶೇಷವಾದ ಇಂಗ್ಲ ರವೀಂದ್ರ ಮಾಸ್ಟರ್ ಕಾರ್ಯದರ್ಶಿ ಆದುಲ್ಲೇರು ಆರು ಅರ್ಜೆಂಟದ ಒಂದು ಕೆಲಸೋಡು ಬ್ಯಾಂಗ್ಳೂರು ಹೋಗ್ತೇರು ಅಂಚಾದ ಅರೆಲ್ಲ ಆರ್ನ ಅನುಪಸ್ಥಿತಿ ಯಾನು ಸ್ವಾಗತ ಮಂತಂದಿಲ್ಲ ಬೊಕ್ಕ ಖಜಾಂಜಿ ಬಂಡ ಒಂದು ಮಲ್ಲ ಕಾರ್ಯಕ್ರಮ ಕಾಸು ನಂಗೆ ಬರಂದೆ ಕುಲ್ಲಂದು ಆಂಡಲ ಕಾಸು ಏತ ಆಂಡಲ ಯಾನುಲ್ಲೆ ದಾಲ ಪೋಟಿಚಿಂದ ಬಂದು ಚಂದ್ರ ಸಣ್ಣೆ ಬಂತೆ ಕಾಸದ ವಿಷಯ ಈತ 3-4 ಮೀಟಿಂಗ್ ಮಲ್ತಂಡು ಬಾರಿ ಪುರ್ಲುದ ಹಾಲ್ ಒಂಜಿ ವ್ಯವಸ್ಥೆಗಳ ಒಂಜಿ ಚೂರ್ಲ ಕುಂದುಕೊಂಡು ಎಂಕ್ಲೆ ಮಂಡೆ ವೆಚ್ಚನ ಬಾಲಿ ಕುಲೊಂಡಾಂಡು ಪೂರ ವ್ಯವಸ್ಥೆ ಆರು ಮಲ್ತೇರು ಅಂಚಿನ ಚಂದ್ರ ಸಣ್ಣೆಲ್ಲೇರು ಅರೆಲ್ಲ ಅತ್ಯಂತ ಪ್ರೀತಿರಿ ನಾನು ಸ್ವಾಗತ ಮಲ್ತೊಂದು ಚಂದ್ರ ಸಡ್ಡಿ ಅಂಟೆ ಆರಂಭಿಸಿದ ಪ್ರೀತಿಡು ಎಲ್ಲಂಜಿದ ಕಾರ್ಯಕ್ರಮ ಬಾರಿ ಪೊರ್ಲಾವಡ್ ಪಂಪಿನ ಉಮೇದಿಡು ಆರ್ನ ಅತ್ಯಂತ ಸಮೀಪದ ಬಂಧುಲು ನಮ್ಮ ಮಾತ ಸೇರ್ದ ಯಾನು ಏರ್ನಲ್ಲ ಪುದರ್ ಬನ್ನೇರೆ ಬೋಪುಜಿ ಪುದರ್ ಒರಿಯನ ಪಣ್ಣೆಂಡ ಬಂಡ ಮೂಲು ಪೂರ ಪುದರ್ ಬರೋಣ ನಕ್ಲಿ ಉಪ್ಪುನು ಅಂಚಾದು ನಿಕ್ಲೇನು ಮಾತ ಅತ್ಯಂತ ಪ್ರೀತಿಡು ಯಾನು ಸ್ವಾಗತ ಮಲ್ತೊಂದು ನಮ್ಮ ಕಾರ್ಯಕ್ರಮದ ಲೆಪ್ಪೋಲೆ ಬುಡುಗಡೆ ಆಯ್ನ ಹಿಡಿದು ಬೊಕ್ಕ ನಾವು ಒಂಜಿ 10 ನಿಮಿಷದ ನಮ್ಮ ಮಾತಿಗೆ ಚರ್ಚೆ ಮಾಡ್ತಿದ್ದು ನನ್ನ ದುಮ್ಮದ ಕಾರ್ಯಕ್ರಮವನ್ನು ಎಂಕ್ಲೊಂದು ಚೌಕಟ್ಟು ಪಾಡ್ದ ನಮ್ಮ ಮಾತು ಸೇರಿದು ನನ್ನಾತ್ ಎಡ್ಡೆ ಮಲ್ಪನ ಬಗ್ಗೆ ನಿಕ್ಲ ಸಲಹೆ ಮಾತು ಕುರುಡು ಈ ಕಾರ್ಯಕ್ರಮ ನಿಕ್ಲು ಪೂರ ಸಂಪೂರ್ಣವಾದ ನಿಕ್ಲ ಸಂಸಾರ ಸಮೇತ ಭಾಗಿಯಾವಡು ನಮ್ಮ ಮಾತ ದೋಸ್ತಿಯಲ್ಲಿಗೆ ಬಂಧು ಮಿತ್ರರಿಗೆ ಪಂಡದು ಈ ಕಾರ್ಯಕ್ರಮವನ್ನು ಅತ್ಯಂತ ಯಶಸ್ವಿ ರೀತಿ ಮಲ್ತು ಕೊರಡು ಬಂದು ನಿಕ್ಲಕ್ಕೆ ಅನ್ನೊಂದು ಪಿರೋರ ನಿಕ್ಲೇನು ಮಾತ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದು ಎನ್ನಾರೆಡ್ಡ ಪಾತ್ರೆಯನ್ನು ಹೊಂತಾವೆ ಪ್ರಾಸ್ತಾವಿಕ ಪಾತೆರದೊಟ್ಟಿಗೆ ನಮ್ಮ ಮಾತೆರೆಲ್ಲ ಸ್ವಾಗತ ಮಲ್ತನಂಚಿನ ಪ್ರಸಾದ್ ರೈ ಕಲಿಮಾರ್ ನಮ್ಮ ಸಮಿತಿಯ ಅಧ್ಯಕ್ಷರು ಅರೆಲ್ಲ ಪ್ರೀತಿಡು ಈ ಸಭೆಗೆ ಸ್ವಾಗತ ಮಲ್ಪೆ ದುಂಬುಗು ಏನಿತ ಕಾರ್ಯಕ್ರಮಡು ದೀಪ ಪ್ರಜ್ವಲನ ಮಲ್ತದ್ದು ಏನಿದ ಕಾರ್ಯಕ್ರಮ ಒದಿಪಣ ಮಲ್ಪಟ್ಟು ಪಂಡದು ಗೌರವಾಧ್ಯಕ್ಷರನಂಚಿನ KT ಸುವರ್ಣರಡ ಅಂಚನೆ ಕಾರ್ಯಾಧ್ಯಕ್ಷರನಂಚಿನ ಚಂದ್ರ ಸುಳ್ಳಾಲ್ಡ ವಿನಂತಿ ಮಲ್ತೊಂದುಲ್ಲೆ ಇನಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪೆರ ಬತ್ತನಂಚಿನ ಗೌರವದ ಗಣ್ಯ ಅತಿಥಿ ಡಾಕ್ಟರ್ ದೇವದಾಸ್ ರೈಕಲ್ನ ವ್ಯಕ್ತಿ ಪರಿಚಯ ಮಲ್ಪಡು ಪಂಡದು ನಮ್ಮ ಸಮಿತಿಯ ಕೋಶಾಧಿಕಾರಿ ಶ್ರೀ ಲಯನ್ ಚಂದ್ರ ಶೆಟ್ಟಿ ಕಾಂಫರ್ಟಿನ್ ಮೇರೆಡ ವಿನಂತಿ ಮೀಡಿಯಾಗೆ ಎಲ್ಲರಿಗೂ ಪ್ರೀತಿಯ ನಮಸ್ಕಾರ. ಮನುಷ್ಯ ಸಂಪಾದನೆಯಲ್ಲಿ ಅತ್ಯಂತ ಉತ್ತಮವಾದ ಸಂಪಾದನೆ ಅಂತ ಹೇಳಿದರೆ ಅದು ಪ್ರೀತಿ ಆಧಾರದಿಂದ ಕೂಡಿದಂಥ ಮಾನವೀಯ ಸಂಬಂಧಗಳು. ಇಂತಹ ಒಂದು ಬೃಹತ್ತಾದ ಸಂಪಾದನೆಯ ಒಡೆಯ ಅದು ನಮ್ಮ ಚಂದ್ರ ಸಡ್ಡಿ ಅಂತ ಇರು. 75 ವರ್ಷ ತುಂಬಿರುವಂಥ ಈ ಸುಸಂದರ್ಭ ಅವರ ಅಮೃತ ಮಹೋತ್ಸವದ ಆಮಂತ್ರಣ ಪತ್ರಿಕೆಯ ಬಿಡುಗಡೆಯ ಅಮೃತಗಳಿಗೆಯ ಸುಮುಹೂರ್ತ ಇದು. ಈ ಮುಹೂರ್ತದಲ್ಲಿ ಅವರ ಆತ್ಮೀಯರಾಗಿರುವಂಥ ಅಂದರೆ ಈ ಒಂದು ಸಂಪತ್ತಿನ ನಾವೆಲ್ಲ ಅವರ ಸಂಪತ್ತಿನ ಒಂದು ಭಾಗವಾಗಿದ್ದೇವೆ. ಆ ಒಂದು ಭಾಗವಾಗಿರುವಂಥ ಒಂದು ಮುತ್ತು ಅಥವಾ ರತ್ನ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಅಂತಹ ಒಂದು ಸಂಬಂಧಗಳ ಕೊಂಡಿ ಅದು ರೊಟೇರಿಯನ್ ಡಾಕ್ಟರ್ ದೇವದಾಸ್ ರೈ ಅವರು. ಅವರನ್ನು ಇವತ್ತು ಈ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಬೇಕೆನ್ನುವ ಚಿಂತನೆಯಲ್ಲಿ ಅವನು ಇವತ್ತು ಕರೆದಿದ್ದೇವೆ. ಖ್ಯಾತ ವೈದ್ಯರೂ ಹೌದು, ಕನಚೂರು ಮೆಡಿಕಲ್ ಕಾಲೇಜಿನ ಮೆಡಿಸಿನ್ ವಿಭಾಗದ ಪ್ರಾಧ್ಯಾಪಕರು ಹಾಗೂ ಅದೇ ವಿಭಾಗದ ಮುಖ್ಯಸ್ಥರೂ ಹೌದು. ಇಂಡಿಯನ್ ಮೆಡಿಕಲ್ ಅಸೋಸಿಯೇಷನ್ IMA ಇದರ ರಾಜ್ಯದ ಅಧ್ಯಕ್ಷರೂ ಆಗಿದ್ದು, ಹಾಗೆ ಇಂಡಿಯನ್ ಮೆಡಿಕಲ್ ಅಸೋಸಿಯೇಷನ್ನ 8 ಜನ ವೈದ್ಯರಲ್ಲಿ ಕರ್ನಾಟಕದಲ್ಲಿರುವಂಥವರು 2008ನೇ ಇಸ್ವಿಯಲ್ಲಿ ಇವರು ಕೂಡ ಒಬ್ಬರಾಗಿದ್ದು ಅವರಿಗೆ ಪ್ರಶಸ್ತಿಗೆ ಭಾಜನರಾದವರು. ವಿದ್ಯಾಕ್ಷೇತ್ರದಲ್ಲಿ ಅದೆಷ್ಟೋ ಮಕ್ಕಳಿಗೆ ಮಾರ್ಗದರ್ಶನವನ್ನು ನೀಡುವುದ ಜೊತೆಯಾಗಿ ಅವರು ನೀಡುವಂಥ ಒಂದು ಪತ್ರಿಕೆಯಲ್ಲಿ ವೈದ್ಯಕೀಯ ರಂಗದಲ್ಲಿ ರಾಜ್ಯದಲ್ಲಿ ನಡೆಯುವಂಥ ಒಂದು ಪತ್ರಿಕೆಯಲ್ಲಿ ಕೂಡ ಸಂಪಾದಕರಾಗಿದ್ದಾರೆ.
ಅದಕ್ಕೆ ಕಾರಣವೂ ಇರಬಹುದು. ಪ್ರೊಫೆಸರ್ ರಘುನಾಥ ರೈ ಅವರು, ಅವರ ತಂದೆ ಸಾಹಿತಿಯೂ ಹೌದು, ಹಾಗೆ ನಿಟ್ಟೆ ಇಂಜಿನಿಯರಿಂಗ್ ಕಾಲೇಜಿನ ವಿಶ್ರಾಂತ ಪ್ರಾಂಶುಪಾಲರೂ ಆಗಿದ್ದಾರೆ. ಆದ್ದರಿಂದ ಆ ಫಲಶ್ರುತಿಯಾಗಿ ಇವರು ಕೂಡ ತನ್ನ ಸಾಹಿತ್ಯ ಕ್ಷೇತ್ರದಲ್ಲಿ ಕೂಡ ತನ್ನ ಕೈಯನ್ನು ಆಡಿಸಿದ್ದಾರೆ. ಇದು ಅವರ ವೈದ್ಯಕೀಯ ಕ್ಷೇತ್ರ. ಆದರೆ ಇನ್ನು ಸಾಮಾಜಿಕವಾಗಿ ತಾನು ಏನು, ಅಂತಾರಾಷ್ಟ್ರೀಯ ಸೇವಾ ಸಂಸ್ಥೆಯಾಗಿರುವಂಥ ರೋಟರಿ ಕ್ಲಬ್ನ ಸೆಂಟ್ರಲ್ನ ಅಧ್ಯಕ್ಷರಾಗಿದ್ದು, ಹಾಗೆ ಚಾಮರಾಜನಗರ, ಮೈಸೂರು, ಕೊಡಗು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನೊಳಗೊಂಡಂಥ ಒಂದು ರೋಟರಿ ಜಿಲ್ಲೆಯ ಡಿಸ್ಟ್ರಿಕ್ಟ್ ಗವರ್ನರ್ ಆಗಿ ಅತ್ಯುತ್ತಮ ಸೇವಾ ಕಾರ್ಯಗಳನ್ನು ಮಾಡಿದ್ದಕ್ಕಾಗಿ ಅವರಿಗೆ ರಾಷ್ಟ್ರೀಯ ಮತ್ತು ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಗಳ ಜೊತೆಗೆ ಅದೆಷ್ಟೋ ಜನರ ಕಷ್ಟ ಕಾರ್ಪಣ್ಯಗಳಿಗೆ ಕೈ ಜೋಡಿಸಿದವರು. ಇಂತಹ ಒಂದು ಬೇರೆ ವ್ಯಕ್ತಿ ಕ್ರೀಡಾಪಟುವಾಗಿ, ಕ್ರಿಕೆಟ್ ಅಸೋಸಿಯೇಷನ್ನ ಅಧ್ಯಕ್ಷರಾಗಿ, ತನ್ನ ವಿದ್ಯಾರ್ಥಿ ದಿಸೆಯಲ್ಲೇ KMCಯಲ್ಲಿ ತನ್ನ ಸ್ಟೂಡೆಂಟ್ಸ್ ಅಸೋಸಿಯೇಷನ್ನ ಅಧ್ಯಕ್ಷನಾಗಿ 1983ರಲ್ಲಿ ಸರ್ ಅಧ್ಯಕ್ಷರಾದವರು. ಮುಂದೆ ತಾನು ಅತ್ಯುತ್ತಮ ವ್ಯಕ್ತಿ ಎನ್ನುವುದಕ್ಕೆ ರಾಜ್ಯೋತ್ಸವ ಪ್ರಶಸ್ತಿಯೂ ಅವರಿಗೆ ಒದಗಿದೆ, ಆರ್ಯಭಟ ಪ್ರಶಸ್ತಿಯೂ ಒದಗಿದೆ. ತನ್ನ ಸೇವಾ ಕ್ಷೇತ್ರಗಳಿಗಾಗಿ ಅತ್ಯುತ್ತಮವಾದ ಸಮಾಜ ವೈದ್ಯ ಸೇವಾ ಪ್ರಶಸ್ತಿಯೂ ಅವರಿಗೆ ದೊರಕಿದೆ. ಈ ಎಲ್ಲ ಸೇವಾ ಚಿಂತನೆಯ ವ್ಯಕ್ತಿಯಾಗಿರುವ, ಸಮಾಜಮುಖಿ ಚಿಂತನೆಯನ್ನು ಹೊಂದಿರುವ ಒಬ್ಬ ವಿವೇಕಿಯಾಗಿರುವಂಥ ಒಂದು ವೈದ್ಯರಾಗಿದ್ದು, ಹಾಗೆ ಒಬ್ಬ ಚಿಂತಕರಾಗಿರುವಂಥ, ನಾಯಕರಾಗಿರುವಂಥ ಅತ್ಯುತ್ತಮ ವ್ಯಕ್ತಿಯನ್ನು ಇವತ್ತು ಈ ಒಂದು ಪತ್ರಿಕೆಯ ಬಿಡುಗಡೆಗೆ ನಾವು ಕರೆದಿದ್ದೇವೆ. ಕಾರಣ ಇಷ್ಟೇ, ಆಮಂತ್ರಣ ಪತ್ರಿಕೆಯ ಬಿಡುಗಡೆಗೆ ಇವತ್ತು ಕರೆದಿದ್ದೇವೆ. ಕಾರಣ ಇಷ್ಟೇ, ಚಂದ್ರ ಷಡ್ಯಂತರ ಕಾರ್ಯಕ್ರಮ ಅತ್ಯುತ್ತಮವಾಗಿ ನಡಿಬೇಕು, ಅದೊಂದು ಸುಂದರವಾಗಿರಬೇಕು. ಇಷ್ಟು ನಡೆದಂಥ ಒಂದು ಕಾರ್ಯಕ್ರಮದಲ್ಲಿ ನಾವು ಇಲ್ಲಿರುವಂಥ ಎಲ್ಲ ಒಂದು ಮೇಲ್ಸ್ತರದಲ್ಲಿರುವಂಥ ಒಂದು ಜನರು ಚಂದ್ರ ಷಡ್ಯರ್, ಅದರಲ್ಲಿ ಕೂಡ ಇನ್ನೊಂದು ಮುಖ್ಯ ವಿಚಾರ ಅಂತ ಹೇಳಿದರೆ, ನಮ್ಮ ನಿಟ್ಟೆಯಲ್ಲಿರುವಂಥ ದೇರಳಕಟ್ಟೆಯ ರೋಟರಿ ಕ್ಲಬ್ಬನ್ನು ಸ್ಥಾಪಿಸುವಲ್ಲಿ ಮುಖ್ಯ ಭೂಮಿಕೆಯಲ್ಲಿರುವಂಥ ವ್ಯಕ್ತಿ ಅಂತ ಹೇಳಿದರೆ ಅದು ನಮ್ಮ ಡಾಕ್ಟರ್ ರೊಟೇರಿಯನ್ ದೇವದಾಸ್ ರೈ ಅವರು. ಚಂದ್ರ ಷಡ್ಯಂತರು ಅದಕ್ಕೆ ಸಹಾಯ ಹಸ್ತವನ್ನು ನೀಡಿದ್ದಾರೆ. ಈ ಮುಖಾಂತರವಾಗಿ ಸರ್, ನೀವೆಲ್ಲ ರೋಗಿಗಳನ್ನು ಆರೈಕೆ ಮಾಡುವವರು, ಆ ಆರೈಕೆ ಅದು ರೋಗಿಗಳಿಗಾದರೂ ಸಮಾಜಮುಖಿ ಚಿಂತನೆಗಳಿಗೆ ಅರಿತು ಅದರ ನಾಡಿ ಮಿಡಿತವನ್ನು ಅರಿತವರು. ಆದ್ದರಿಂದ ಇವತ್ತು ನಮ್ಮ ಈ ಒಂದು ಆಮಂತ್ರಣ ಪತ್ರಿಕೆಗೆ ಬಂದಿದ್ದೀರಿ. ನಮ್ಮಲ್ಲಿ ಬೇರೇನು ನಿಮಗೆ ನೀಡುವಂಥದ್ದು ಇಲ್ಲದಿದ್ದರೂ ನಮ್ಮೆಲ್ಲರ ಮನಸ್ಸಿನ ಹಾರೈಕೆಯನ್ನು ನಿಮಗೆ ನೀಡುತ್ತಿದ್ದೇವೆ. ಈ ಮುಖಾಂತರವಾಗಿ ನಿಮ್ಮನ್ನು ಈ ಒಂದು ಸಭೆಗೆ ನಾನು ಪರಿಚಯಿಸಿದ್ದೇನೆ. ಈ ಕಾರ್ಯಕ್ರಮಕ್ಕೆ ನಿಮಗೆ ಅಭಿನಂದನೆಗಳು. ಸಮಾಜದಲ್ಲಿ ಜಾತಿ, ಮತ, ಧರ್ಮ, ರಾಜಕೀಯವನ್ನು ಬಿಟ್ಟು ನಾವೆಲ್ಲ ಸೇರಿದ್ದೇವೆ. ಅದರಲ್ಲಿ ಕೂಡ ನಮ್ಮಲ್ಲಿ ಐದರ್ ಪ್ರತಿಪಾಡಿಯವರು ಇದ್ದಾರೆ. ಅವರಿಗೂ ಕೂಡ ನಾವು ಅತ್ಯಂತ ಪ್ರೀತಿಯಿಂದ ನಿಮ್ಮನ್ನು ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಇನ್ನಿತ ಕಾರ್ಯಕ್ರಮದ ಅತಿಥಿಗಳನ್ನ ಪರಿಚಯ ಮಾಡ್ತೇವೆ. ನಮ್ಮ ಲಯನ್ ಚಂದ್ರ ಶೆಟ್ರು ದುಮ್ಮದ ಭಾಗ ಎಣಿತ ಮುಖ್ಯ ಕಾರ್ಯಕ್ರಮ ಲಯನ್ ಚಂದ್ರ ಶೆಟ್ರು ದುಮ್ಮದ ಮುಖ್ಯ ಭಾಗ ನಮ್ಮ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ನಿನ್ನೆ ಡಾಕ್ಟರ್ ದೇವದಾಸ್ ರೈಕಲ್ ನಡಪಾದ ಕೊರಡೊಂದು ವಿನಂತಿ ಮಾಡ್ತಾನೆ. ಇನ್ನು ಕಾಂಡ್ಯದ ಪೊರ್ತುಡು ಸಾಮಾನ್ಯ KT ಸುವರ್ಣರು ಸೋಮೇಶ್ವರದ ಸೋಮನಾಥ ದೇವಸ್ಥಾನಗೂ ಅಂಚನೆ ದೇರ್ಲಕಟ್ಟೆದ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನಡು ಅಂಚನೆ ಕೊರಗಜ್ಜನ ಆದಿಜಾಗೆ ಕುತ್ತಾರಡು ಪೂಜೆ ಮಲ್ತನಂಚಿನ ಆಮಂತ್ರಣ ಪತ್ರಿಕೆ ಕಾಂಡ್ಯದ ಪೊರ್ತುಡು ಆರನ್ನ ಒಟ್ಟಿಗೆ ಯಾನ್ಲ ಬೋದಿತ್ತೆ ಇಂಕಲು ದೇವರನ ಕ್ಷೇತ್ರಡು ಮೂಜಿ ಪ್ರಧಾನ ಕ್ಷೇತ್ರಡು ಪೂಜೆ ಮಲ್ತದು ಇತ್ತೆ ಅವೇ ಆಮಂತ್ರಣ ಪತ್ರಿಕೆನ ಮೂಲು ರೊಟೇರಿಯನ್ ದೇವದಾಸ್ ರೈಕಲ್ ಬಿಡುಗಡೆ ಮಲ್ತೊಂದುಲ್ಲೇರು ಮಾತೆರಲ್ಲ ಅವರ ಕರತಾಡನ ಮೂಲಕ ಎಲ್ಲಂಜಿ ಆಗಸ್ಟ್ 5 ನಡಪುವಂಥ ಮಲ್ಲ ಸಮಾರಂಭದ ಕೇಂದ್ರ ಬಿಂದು ಅಂತ ಪನ್ಪನೊಲಿ ಎನ್ನ ಭಾರಿ ಒಂಜಿ ಮಿತ್ರೆ ಸನ್ಮಾನ್ಯ ರೊಟೇರಿಯನ್ PHF ಪಾಸ್ಟ್ ಪ್ರೆಸಿಡೆಂಟ್ ಚಂದ್ರ ಅಡ್ಯಂತಾರೆ ಹಾಗೆ ಅಂಚನೆ KT ಸುವರ್ಣ ಬೊಕ್ಕ ನಮ್ಮ ಚಂದ್ರ ಸುಳ್ಳಾಲ್ ಅಂಚನೆ ಪ್ರದೀಪ್ ರೈ
ಪ್ರಸಾದ್ ರೈ ಅಂಚನೆ ಚಂದ್ರ ಶೆಟ್ಟಿ ಅಂಚನೆ ಮಾತ್ರ ಇನ್ನು ಈ ಪೊರ್ಲು ಒಂಜಿ ಲೇಸ್ ಬತ್ತನಂತ ಮಾತ ಮಿತ್ರರೇ ಚಂದ್ರ ಶೆಟ್ಟಿ ಅಂತ ವಿಷಯ ಪನೋಡಂಡ ಸಾಧಾರಣ ಎಂಕಾರ್ನ ಪರಿಚಯ 96 ಹೊಡೆದು ಬೊಕ್ಕ ಐದು ಚಂದ್ರ ಶೆಟ್ಟಿ ಅಂತ ಪರಿಚಯ ಇಜ್ಜಾಣ 95-96 ಆ ವರ್ಷದ ರೋಟ್ರಿ ಮಂಗಳೂರು ಸಂಸ್ಥೆಗೆ ಎಂಕ್ಲು ಯಾನೆ ಅರೇನ್ ಸೇರ್ಸ್ ಒಂಜಿ ಉಲಾಯ್ಕೊಂಡು ಉಂಡೆ ನಾನು ದೇರ್ಲ ಕಟ್ಟೆಡು ನಮ್ಮ KS ಹೆಗ್ಡೆ ಮೆಡಿಕಲ್ ಅಕಾಡೆಮಿಡ್ ಯಾನ್ ಕೆಲಸ ಅಂತ ಉಪ್ನಾಗ ಚಂದ್ರ ಶೆಟ್ಟಿ ಅಂತ ಯಾರ ಪರಿಚಯ ಅಂಡ್ ಕ್ಯಾಂಟೀನ್ ದಿನದ ತಿಕ್ಕೋದಿತ್ತ ಆರ್ನ ಕ್ಯಾಂಟೀನ್ ಅಂಚೆ ರೋಟ್ರಿಗೆ ಹೋಯ್ತೆ ರೋಟ್ರಿ ಮಂಗಳೂರು ಸಂಸ್ಥೆ ಬಾರಿ ಒಂದು ಸಕ್ರಿಯ ಸದಸ್ಯರೇ ಕೋಶಾಧಿಕಾರಿ ಖಜಾಂಚಿ ಆಯರು ಬೊಕ್ಕ ಒಂಜಿ ವರ್ಷದ ದಾನ ಪಂಡ ಅವು 2006-7 ಆ ವರ್ಷ ರೋಷನ್ ಸಾಂಗ್ವಿನ್ ಪಂಪನೆ ಅಧ್ಯಕ್ಷ ನಿಯೋಜಿತ ಅಧ್ಯಕ್ಷ ಆದಿತ್ಯ ರೋಷನ್ ಸಾಂಗ್ವಿ ರೊಟೇರಿ ಒಂಜಿ ಕಾರಣದಿಂದ ఆయన ಫೋಟೋಲ ಬತ್ತಿತ್ತನು ರೋಟಿದ ಡೈರೆಕ್ಟೆಡ್ ಅಂಡ್ ಒಂಜಿ ಕಾರಣಗ ఆయన ಇನ್ಸ್ಟಾಲೇಷನ್ ಪದಗ್ರಹಣ ಒಂಜಿ 15 ದಿನದ ದುಂಬು ಜಸ್ಟ್ 15 ದಿನ ಉಪ್ಪನಾಗ ಆ ಸಂಸ್ಥೆಗೆ ರಾಜೀನಾಮೆ ಕೊಡಿ ಎಂಕ್ಲ ಕ್ಲಬ್ಗೆ ಭಾರಿ ಒಂಜಿ ಕಷ್ಟದ ಒಂಜಿ ಪರಿಸ್ಥಿತಿ ನಾಯಬೇಡ ಕಷ್ಟದ ಒಂಜಿ ಸನ್ನಿವೇಶ ಏನೇನು ನಂಡ ಆಯ್ ಒಂಜಿ ಆಯ್ಕೆ ಟ್ರೈನಿಂಗ್ಲ ಪೋದಿತ್ತೆ ಪೆಟ್ಸ್ ಸೆಟ್ಸ್ ಮಾತಾದಿದ್ರು ఆయననే ಒಂಜಿ ಮೇರ್ಲೆ ಕಸಿನ್ ಕಮಲ್ ಸಾಂಗ್ವಿನ್ ಮಲ್ಲ ಒಂಜಿ ಜನ ರೋಟಿ ಆರೇನು ಮುಖ್ಯ ಅತಿಥಿ ಮತ್ತಿದ್ದೆ ಇನ್ವಿಟೇಷನ್ ಪ್ರಿಂಟ್ ಆಪನೊಂಜಿ ಕಾಲೋಡು ಆಯ್ ಸರ್ ನನ್ನ ಪಂಡೆ ಅನಿಜ್ಜಿ ಹೆಂಗೆ ಮತ್ತೆ ಪೋಯ ಕೆಲವರು ಮತ್ತೆ ರೋಟಿದ ಮತ್ತೆ ఆయన ಇಲ್ಲಡಿ ఆయనే ಇಜ್ಜಿ ಕಡೆಗೆ ಸಂಸ್ಥೆ ನಾನು ಎಂಚಾಪಣ ನಾನು ಎಂಚ ಪಂಡ ಒಯ್ಕು ಆ ಸಂಸ್ಥೆಗಳ ಒಂಜಿ ಮುಂದು ಕೊಡತ್ತ ಒಂಜಿ ನಾಯಕೇ ಕೊಡತ್ತ ಆ ಕಷ್ಟ ಕಾಲೋಡು ಚಂದ್ರ ಶೆಟ್ಟಿ ಅಂತ ಹೇಳಿ ಇಂಕ್ಲ ರೋಟಿನ ಬದುಕಾಯ ಒಂಜಿ ದಿನ ಪೋಯೆ ಯಾರನ್ನ ಕ್ವಾಲಿಟಿಗೆ ಅಲ್ಪ 2-3 ಪೆಗ್ ಪಾಡ್ದಾನಾಗ ನೆಲ್ಲ ಬಂಡೆ ನಂಡ ಏರ್ಲ ಇಂಕ್ಲೇಡ್ ಮಾತ ದುಂಬೋಗ್ನಲ್ಲಿ ಇಜ್ಜಾನ ಚಂದ್ರ ಸಣ್ಣ ಈರೊಂಜಿ ಅಧ್ಯಕ್ಷರ ಹೊಡತೆ ಇಲ್ಲ ಅಂದ ಮಾರೆ ಇಂಕ ಒಂದು ಇಂಗ್ಲೀಷ್ ಬರ್ಪು ಜತ ಮಾರೆ ಯಾನು ಒಂದು ಇಂಗ್ಲೀಷ್ ಬರೋದು ಏರ್ ಪಂಡೆ ಇತ್ತೇ ದಾಲಜ್ಜಿ ಇತ್ತೆ ರೋಟಿ ರಾಜಗೋಪಾಲ್ ರೈ ನಂಗೆ ಮಾಡ್ಬೇರು ಇತ್ತೆ ಇಂಗ್ಲೀಷ್ ಪಾತೇರ ಬಲ್ಲಿ ಕೆಲವು ಕಡೆ ಬೊಬ್ಬೆ ಆಡ್ಬೇರು ಕನ್ನಡದಲ್ಲಿ ಮಾತಾಡ ಅಪ್ಪಗೆ ಇತ್ತೆಲ್ಲ ಲಯನ್ ಸೆಟ್ಲ ಇತ್ತು ಅಂಚನೆ ಉಂಟು ಮಾತೃಭಾಷೆ ಎಂಕ್ ಅವನ್ನು ಮಾರೆ ಬೊಕ್ಕೊಂಜಿ ಈ ವಿಷಯ ಇತ್ತು ಕೆಲವರು ಮತ್ತೆ ಉಪ್ಪುಡತ್ತ ಕೆಲವರು ಮಾತ್ರ ಒಣಗಿರ್ತಾರೆ ಹೊಟ್ಟೆ ಹಾಕ್ಲಿನ ಮೆಕ್ಲಿನ ಸೇರ್ಸಾಬರು ಸಂಸ್ಥೆಗೆ ಅಂಚೆ ಇಂಚೆ ಮತ್ತೆ ಇತ್ತನೆ ಇಂಕ್ಲ ಅವು ಉಪ್ಪುಡು ಆಯ್ಕದಲ್ಲ ಕ್ಯಾರ್ ಮಂತಿಗೆ ಹೆಂಗೆ ಕಡೆಗೆ ಒತ್ತುಂಡೆ ಒತ್ತದ ಆ ವರ್ಷ ಮಾತ್ರ ಒಂಜಿ 8 ವರ್ಷದ ನಾ ಭೂತೋ ఒక ಭವಿಷ್ಯ ಪಂಡ್ರ ನಾ ಭೂತೋ ಆದಿತ್ತು ನಾನು 8 ಗಂಟೆ ಕೆಲಸ ಮಾಡ್ತೇನೆ ಒಂಜಿ 15-14 ಪ್ರಶಸ್ತಿ ತಿಕ್ಕಣೆ ಎಂಕ್ಲ ಸಂಸ್ಥೆಗೆ ಭಾರಿ ಅಟ್ಟೆ ಕೆಲಸ ಆನಿಡ್ದಿಂಚಿ ಎಂಕ್ಲಾರಿಗಳ ಭಾರಿ ಒಡನಾಟ ದಿನೋಲ KS ಇಡ್ಡುನಾಗ ದಿನೋಲ ಹೋದ ಅರ್ನ ಕ್ಯಾಂಟೀನ್ ಒಂದು ಅರ್ಧ ಗಂಟೆ ಒಂಜಿ ಪಟ್ಟಂಗೆ ಹಾಕ್ಯಾರ ಉಂಡೆ ಉಂಡು ಅಂಚನೆ ಬೊಕ ಅಯ್ಯಪ್ಪ ಸ್ವಾಮಿ ನನ್ನ ಎಂಕ್ಲೇನ ಲೆತ್ತೇರು ಸುಮಾರು 8 ಕಾರ್ಯಕ್ರಮಗಳನ್ನ ಲೆತ್ತೇರು ಚಂದ್ರ ಶೆಟ್ಟಿ ಅಂತ ಒಂಜಿ ಸಾಧಾರಣ ಒಂಜಿ ಯು ಕ್ಯಾನ್ ಕಾಲ್ ಹಿಮ್ ಎಸ್ ಎ ಟಾಲ್ ಫಿಗರ್ ಇನ್ ದೇರ್ಲ ಕಟ್ಟೆ ಬೊಕ್ಕೊಂಜಿ ವಿಷಯ 2007-8 ಒಂಜಿ ಎಂಕೊಂಜಿ ಇದು ಒಂಜಿ ರೋಟ್ರಿ ಸಂಸ್ಥೆ ನಾನು ಒಂಜಿ ರೋಟ್ರಿ ಸಂಸ್ಥೆ ಒಂಜಿ ಸುಮಾರು ಒಂಜಿ ವರ್ಷದ ಇತ್ತು ನಾ ಒಂಜಿ ಎಲ್ಲಿ ಆಸೆ ನಾನು ಒಂಜಿ ರೋಟ್ರಿ ಸಂಸ್ಥೆ ಹೋಗೋಣ ಪುಟ್ಟಾಗ ನಾನು ಅಂಚೆ ಒಂಜಿ 2 ವರ್ಷ ಭಾರಿ ಒದ್ದಾಡ್ದೆ ದೇರ್ಲ KS ಸೆಕ್ರೆಟರಿ ಏರ್ಲ ಮೆಂಬರ್ ಸರ್ ಸ್ವರೂಪ ಒಂಜಿ 20 ಮೆಂಬರ್ ಅವರು ಆ ಮೆಂಬರ್ ಒಂಜಿ ವರ್ಷ ಒಂಜಿ 10,000 ಅದನ್ನ ಅಂಚೆ ಒಂಜಿ ಡ್ಯೂಸ್ ಕಟ್ಟನ ಅಂಚಿನ ಮೆಂಬರ್ ಅವರು ರಡ್ಡೆ ಒಂಜಿ ಅಧ್ಯಕ್ಷೆ ಅವರು ಮಸ್ತ್ ಕಷ್ಟ ಏರ್ಲ ಕೇಳೋದಿಜ್ಜ ಅಪ್ಪಗ ಚಂದ್ರ ಶೆಟ್ಟಿ ಅಂತೇಳಿ ಇದರ ಸಹಾಯ ಮಾಡ್ತಾರೆ ಚಂದ್ರ ಶೆಟ್ಟಿ ಅಂತ KR ಶೆಟ್ನ ಗುರ್ತಾವ ಅಂತ ಕೊರಿಯರು ಯಾನ್ಲ ಚಂದ್ರ ಶೆಟ್ಟಿ ಅಂತ ಎಲ್ಲ KR ಶೆಟ್ನ ಶಾಲೆ ಪೋಯ ಆರ ಅಪ್ಪಗ ಸೇರ್ಜಿಯರು ಅಪ್ಪಗ ಶಾಲೆಯನ್ನು ಒಂಜಿ ಕೊರಿಯರು ಇಂಕ್ಲ ಫಸ್ಟ್ ಒಂಜಿ ಉದ್ಘಾಟನೆ ಇರ್ತದೆ ಭಾರಿ ಗೌಜಿ ಆಗ್ತದೆ ಆಯ್ಕೆ ಯಾರು ಧರ್ಮ ಆಡ ಸೇರ್ಜಿಯರು KR ಶೆಟ್ರು ಚಂದ್ರ ಶೆಟ್ಟಿ ಅಂತ ನಡೆದ ರೋಟ್ರಿ ಸಂಸ್ಥೆ ದೇರ್ಲ ಕಟ್ಟೆ ಇತ್ತೆ ಒಂಜಿ ಉಂಡು ಸಾಧಾರಣ ಒಂಜಿ ಮಾದರಿ ಸಂಸ್ಥೆ ಎಲ್ಲಿ ಒಂಜಿ 30 ಸದಸ್ಯರ ಸಂಸ್ಥೆ ಈ ವರ್ಷ ಜಾಸ್ತಿ ಮಂತ್ಪಲ್ಲಿ ಆಯ್ತು ಒಂಜಿ ರೋಟ್ರಿ ಗವರ್ನರ್ ಬರ್ಪಿ ವರ್ಷದ ರೋಟ್ರಿ ಗವರ್ನರ್ಲ ಆ ಸಂಸ್ಥೆ ಬರೋದು ವಿಕ್ರಮ್ ದತ್ತ ಐಟ್ಲ ಸುಮಾರು ಸಹಾಯ ಮಾಡ್ತಾರೆ ಚಂದ್ರ ಶೆಟ್ಟಿ ಅಂತೇಳಿ ಸೊ ಚಂದ್ರ ಶೆಟ್ಟಿ ಅಂತ ಯಾರನ್ನ ಈ ಇಂಗ್ಲೀಷ್ ಮಾಡ್ತಾರೆ ರೀಚ್ ಆ ಕಡೆ ಪಂಡ್ಯರು ಪ್ರಸಾದ್ ರೈಕಲು ಆರ್ನ ರೀಚ್ ಪಂಡ ಏರ್ನ ಗುರ್ತಗೊಂಡು ಮತ್ತೆ ಬಾರಿ ಮಲ್ಲ ಒಂದು ಫ್ರೆಂಡ್ ಸರ್ಕಲ್ ಬಾರಿ ಮಲ್ಲ ಫ್ರೆಂಡ್ ಸರ್ಕಲ್ ನಿಕ್ಲು ಮಾತ್ರ ಸೇರ್ದು ಆರ್ನ 75ನೇ ವರ್ಷದ ಒಂಜಿ ವಿಜೃಂಭಣೆ ಎಲ್ಲಂಜಿ ಅಡ್ಯಾರ್ ಗಾರ್ಡನ್ ಒಂಜಿ ನಿಕ್ಲು ಆಚರಿಸೋದಿಲ್ಲ ಐಕೆ ಎನ್ನೊಂಜಿ
ಒಂಜಿ ಕೇಳಿಕೆ ಇಂಚಿನ ಪಂಡ ಇನ್ನೊಂಜಿ ಮನವಿ ಇಂಚಿನ ಪಂಡ ನಮ್ಮ ಮಾತ ಕೂಡ್ದು ಆಯ್ಕೊಂಜಿ ಇತ್ತನೆ ಇತ್ತೊಂಜಿ ಎಲ್ಲ ಒಂಜಿ ರೂಪರೇಖೆ ಆದ ಇಂಚಿನ ಮನ್ಪಲ್ಲಿ ಮಾತ ತನು ಮನ ಧನ ನೆಟ್ಟೊಂಜಿ ಚೂರು ನಮ್ಮ ಮಾತ ಒಂಜಿ ಸಹಾಯ ಅನ್ಕೊಡೋದು ಒಂಜಿ ಕೇಳೊಂದು ಚಂದ್ರಹಾಸ್ಯರ ಅಡ್ಯಂತಯರ್ನ 100ನೇ 100th ಬರ್ತ್ಡೇ ಎಲ್ಲ ಆವಡು ಸೆಂಟಿನರಿ ಪಣ್ಯ ಅವರಿಗೆ ದೇವರೇಟ ಆರೋಗ್ಯ ಕೊರಡು ಆರೊಂಜಿ ಇತ್ತ ಉಂಡತ್ತ ಇತ್ತ 80 ಇತ್ತ ಇಂಡಿಯನ್ ಲೈಫ್ ಎಕ್ಸ್ಪೆಕ್ಟೇಷಿ 80. ಸೊ ಅಂಚದು ಒಂಜಿ ಮಲ್ಲ ಸಂಗತಿ ಆಯ್ತು 100 ಅಂದರೆ ಒಂತೆ ಇತ ಎಲ್ಲ ಪೊಪ್ಪೋಲೆ 95 years ಓಲ್ಡ್ ಪ್ರೊಫೆಸರ್ ಜಿ ರಘುನಾಥ್ ಹುಷಾರಲ್ಲ ಆರಿಗೆ ಅಂದ್ರೆ 100 ಅವಳು ಐನು ತೋಡು ಆ ಪೊರ್ಲು ಇತ್ತ ಸುರುಕ್ ನಮ್ಮ 75 ವರ್ಷದ ಒಂಜಿ ಆಚಾರ್ಯ ಪೊರ್ಲುಡೆ ಮನ್ಪುಗ ಅಂಚ ಚಂದ್ರ ಶೆಟ್ಟಿ ಅಂತ ಇರಲಿಲ್ಲ ಆರ್ನ ಕುಟುಂಬದಕ್ಲಿಲ್ಲ ಅಂಚನೆ ಆರ್ನ ಒಂಜಿ ವಾಸ್ಟ್ ಫ್ರೆಂಡ್ ಸರ್ಕಲ್ ಅಕ್ಲಿಲ್ಲ ಎನ್ನೊಂಜಿ ಅಭಿನಂದನೆ ಪಂಡದು ಎನ್ನ ಇರಡು ಪಾತ್ರ ಮುಗಿಪ ಒಂದುಂಡೆ ಆಲ್ ದ ವೆರಿ ಬೆಸ್ಟ್ ರೊಟೇರಿಯನ್ PHF PP ಚಂದ್ರ ಸತ್ಯನ್ ಇಕ್ಲ ಎನ್ನೊಂದು ಕೃತಜ್ಞತೆ ನಿಕ್ಲಿಗೆ ಸಂದ ಒಂದು ಎನ್ನ ಇರಡು ಪಾತ್ರ ಮುಗಿತು. ಧನ್ಯವಾದ. ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಾಡ್ತದೆ. ಶುಭಾಶಯದ ಪಾತಾರ ಬಂದಂಚಿನ ಡಾಕ್ಟರ್ ದೇವದಾಸ್ ರೈಕ್ಲೆಗೆ ಸಮಿತಿದ ಪರವಾದ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಾಡ್ತೊಂದಿಲ್ಲ ಇತ್ತೆ ದುಂಬುಗು ಎರಾನ್ಲ ಸೇರಿದಂಚಿನ ಗಣ್ಯರ್ನ ಪೈಕೆ ನಮ್ಮ ಕಾರ್ಯಕ್ರಮದ ಯಶಸ್ಸಿದ ಬಗ್ಗೆ ಸಲಹೆ ಸೂಚನೆ ಇತ್ತ ದಯಮಲ್ತದ ಕೋರಡೊಂದು ವಿನಂತಿ ಮಾಡ್ತೇನೆ. ಸುರುಕದ ಮಾಜಿ ಶಾಸಕರಿನಂಚಿನ ಜಯರಾಮ್ ಶೆಟ್ಟಿ ನಮ್ಮ ಕಾರ್ಯಕ್ರಮದ ಯಶಸ್ಸಿದ ಬಗ್ಗೆ ಎಂಗಳಿಗೆ ಮಾರ್ಗದರ್ಶನ ಕೊರಡೊಂದು ವಿನಂತಿ ಮಾಡ್ತೇನೆ. ಸಲಹೆ ಸೂಚನೆ ದಾಲೇಜಿ ಮಾತ ಗೊತ್ತಿತ್ತಿನಕ್ಲೆ ಪುನಃ ನಿಕ್ಳು ವ್ಯವಸ್ಥೆ ಮಾತ ಅಂತಾರೆ ಅವು ಎಡ್ಡೆ ರೀತಿಯ ಆವಾಡು ಪಡೆದು ಏನು ಹಾರೈಕೆ ಅವು ಇಂಚಾಪುಡು ಸಹಜ ಇಟ್ಟಾಲ ವ್ಯತ್ಯಾಸ ಅಂತ ಆಲಜಿ ಇಂಚಿನ ಅದು ಜಾಸ್ತಿ ಬಂಡ ನಿಕ್ಲೆ ನಾನು ಗೌರವಿಸವೆ ದಾಯ ಬಂಡ ಖಾಲಿ 75ನೇ ವರ್ಷದನೇ ಒಂದು ಕಾರ್ಯಕ್ರಮ ಆಯ್ತು ಅವು ಸಮಾಜಮುಖಿಯಾದ ಆವಡು ಬಂದ್ಪುಣ ಆ ಚಿಂತನೆ ಅವು ನಿಜವಾದ ಒಂಜಿ ಮಸ್ತ್ ಜನಕ್ಕೂ ತಾಗುಣ ಗೊತ್ತಾಪಿನ ಬೊಕ್ಕ ನಮ್ಮನ್ನು ಮಾತಿನ ಒಟ್ಟಾರ್ದು ಎತ್ತೊಂದು ಪೋಯಾರೆ ಹೆಚ್ಚು ಅನುಕೂಲ ಆ ದೃಷ್ಟಿಡು ನಿಖುಲ್ನ ನಮ್ಮ ಒಟ್ಟಾದಿ ಸಮಾಜಮುಖಿ ಕಾರ್ಯಕ್ರಮ ಯಶಸ್ವಿ ಆವಡನ್ನು ನಾನು ಹಾರೈಸುವೆ. ಒಂಜಿ ಪಾತ್ರ ಚಂದ್ರ ಸಡ್ಡಿ ಅಂತ ಇರಲಿ ಯಾನ ಒಂಜೆ ಇಲ್ಲಲ್ಲ ಯಾನು ಗೊತ್ತದ ಕುಟುಂಬದೇ 6 ಕುತ್ತಾರ ಒಟ್ಟರು ಪುಟ್ಟಿನಾರು ಇಲ್ಲಿ ಇಂಗ್ಲ ಒಂಜಿ ಸುಮಾರು 1000 ವರ್ಷದ ಇಂಚಿದ ಪದ ಇಲ್ಲಿ ಇತಿಹಾಸತ್ತಿನ ಇತ್ತೆ ಕೊರಗು ತನ್ನಿ ನಾಟೆ ಯಾರು ಬಂಡ್ರೆ ಕೊರಗು ತನ್ನಿ ಪಂಜಾನಿ ಆ ಪರಿವಾರ ದೈವಗಳು ಮಾತ್ರ ಇಲ್ಲ ಅಲ್ಲಿ ಇದು ಮೂಲಸ್ಥಾನ. ಆ ದೃಷ್ಟಿಗಳು ಮಾತ್ರ ಭಾಳ ಎಲ್ಲಿದ್ದು ಪುನಃ ಒಟ್ಟಿಗೆ ಇತ್ತಿನ ಸುಮಾರು ಯಾನೆ ಇಲ್ಲಿ ಪುನಃ ಒಂಜಿ 14 ಪಾಲಿತ್ತಿನ ಇಟ್ಟು ಒಂಜಿ ಕಡಿಮೆ ಬಂಡಲ ಒಂಜಿ 25 ಜನ ಇತ್ತೇರಿ ಒಂಜಿ ಪೊರ್ತದ ಒಣಸು ಬಣ್ಣದ ಅಂಡ ಅವು ಸಮಸ್ಯೆ ಅವಳು ದಾದಾಗ್ಲ ಆಪುಂಡ್ಲ ಆ ದುಮ್ಮದ ಕಾಲದ ಆ ಹಿರಿಯಗಳು ಸಂಪಾದನೆ ಮಂತಿದ್ದನ ಕಂಡನ್ ಮುಂಡ ಬೊಕ್ಕದ ಆದಾಯನೇ ಜನ ಮಾತೇರಿಲ್ಲ ಅಂಚೆ ಚಂದ್ರ ಸಡ್ಡಿ ಅಂತ ಇರಲ್ಲ ಎಂಕುള്ള ಮಾತೇರಲ್ಲ ಭಾಳ ಬಡತನೋಡೆ ಅವಳು ಬುಳೆಯೋದು ಬತ್ತಿತ್ತಿನಕ್ಕಳು ಐನೊಂದು ಸವಾಲಾದ ಸ್ವೀಕಾರ ಮಂತದ್ದು ಯಾನು ಸಮಾಜಮುಖಿ ಆದ ದುಂಬು ಬೊಪ್ಪೆ ಸಮಾಜವು ಅವು ಒಂದು ಅರ್ಪಣೆ ಅವಡು ಅದು ನನ್ನ ಆ ದೃಷ್ಟಿದ ಅರ್ನೊಂದು ಕೆಲಸ ಅವು ಸ್ವಾಗತಾರ್ಹ ನಂಗೆ ಮಾತಾಡಲ್ಲ ಒಂದು ಚಿಂತನೆ ಬೊಕ್ಕೊಂದು ಅನುಕರಣೀಯ ಅಂದ್ಕೊಂಡಿದ್ದು ಯಾನು ನಂಬೆ ಅವು ಇಂಚನೆ ಅವಡು ಅದು ಜಾಸ್ತಿ ನಿಕ್ಲೇನು ಪೂರ್ಣ ಪ್ರಮಾಣೋಡು ಯಾನು ಗೌರವಿಸೋದು ನನ್ನ ಜಾತಿ ಈ ಥರದ ಕಾರ್ಯಕ್ರಮಗಳು ಸಮಾಜಕ್ಕೋಸ್ಕರ ದೇಶಕ್ಕೋಸ್ಕರ ಏರಿ ಎಡ್ಡೆ ಕೆಲಸ ಮಾಡ್ತೀವಿ ಆಯನ ಗುರುತು ಮನ್ಪುಣ ಕೆಲಸ ಮಾತಾಡೇ ಹೈದರ್ ಪ್ರತಿಪಾಡಿನ ಬಂದಿರಿ ಎಂಕ್ಲಾರ ಮಾರಿ ಆತ್ಮೀರಿ ಹಬ್ಬಕ್ಕ ಉತ್ಸವಡು ಎಂಕ್ಳು ಒಟ್ಟಿಗೆ ಇತ್ತಿನಕ್ಳು ಮಸ್ತ್ ಸಹಜ ಖಂಡಿತ ನೆಕ್ ಜಾತಿ ಧರ್ಮ ಆ ಒಂಜಿ ವ್ಯತ್ಯಾಸನೇ ಬರಿಯಾರ ಬಲ್ಲಿ ನಮ್ಮ ಮಾತ ಒಂಜೇ ದೇಶ ಒಂಜೇ ಸಮಾಜದ ಕೂಡ ಬಂದ್ಪುಣ ಒಂಜಿ ಎಡ್ಡೆ ಭಾವನೆ ನಮ್ಮ ಮಾತನ್ನು ದುಮ್ಮಿಕೊಂಡು ಪೋಯಿ ಎಡ್ಡೆ ರೀತಿಯ ನಮ್ಮ ಸಮಾಜಡು ಎಡ್ಡೆ ರೀತಿಯ ನಮ್ಮ ಬದುಕಿಗ ಅನ್ಪಣ್ಣದು ಯಾನು ಹಾರೈಸುವೆ. ಚಂದ್ರ ಸಡ್ಡಿ ಅಂತ ಇರಗಿ ದೀರ್ಘಾಯುಷ್ಯ ತಿಕ್ಕಾಡು 100 ವರ್ಷನೇ ಬದುಕಾಡ ಸಂತೋಷ ಬದುಕೊಡ್ಕೊಂಡದ್ದು ಯಾನು ವಿನಂತಿ ಅಂತ. ಆತ್ಮೀಯ ಇಂದು ಸೇರಿದ ನಮ್ಮೆಲ್ಲರ ಕೇಂದ್ರ ಬಿಂದು ಸ್ನೇಹತನದ ಪರಮಾವಧಿಯ ಒಂದು ಸಂತೋಷದ ದಿನವೂ ಆಗಿರುವಂಥ ಈ ದಿನದಲ್ಲಿ ಚಂದ್ರ ಸಾಡ್ಯಂತಾಯರ ಸ್ನೇಹ ಬಳಗ ಬಂಧು ಬಳಗ ನಾವೆಲ್ಲ ಸೇರಿದ ಈ ದಿನ ತುಂಬ ಸಂತೋಷ ಪಡುವಂಥ ವಿಚಾರ. ಇವತ್ತಿನ ಈ ಆಮಂತ್ರಣ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂಥ ನನ್ನ ಸ್ನೇಹಿತ ಡಾಕ್ಟರ್ ಅವರು ಈ
ಒಂದು ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಿದರು, ಅವರನ್ನು ನೆನೆಸುತ್ತಾರೆ. ಅದೇ ರೀತಿಯ ಇಲ್ಲಿಯ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷರಾದಂಥ ನನ್ನ ಸ್ನೇಹಿತ ಪ್ರಸಾದ್ ರೈ ಅವರೇ, ಕಾರ್ಯಾಧ್ಯಕ್ಷರಾದ ಚಂದ್ರಾಸ್ ಉಳ್ಳಾಲ್ರವರೇ, KT ಸುವರ್ಣರೇ, ಚಂದ್ರಹಾಸ್ ಉಳ್ಳಾಲ್ರವರೇ, ಚಂದ್ರಹಾಸ್ ಶೆಟ್ರವರೇ ಸೇರಿದಂತೆ ಎಲ್ಲ ನನ್ನ ಆತ್ಮೀಯ ಸ್ನೇಹಿತ ವರ್ಗದವರೇ, ಇವತ್ತು ಡಾಕ್ಟರ್ ರಘುರಾಮ್ ರೈ ಅವರೊಂದು ಮಾತನ್ನು ಹೇಳಿದರು. ದೇವದಾಸ್ ರೈ ಅವರು ಹೇಳಿದರು, ಚಂದ್ರಹಾಸ್ ಅಡ್ಡೆಂತಾರಿಗೆ ಒಂದು 100 ವರ್ಷ ಬಾಳಿ ಬದುಕಬೇಕು, ಅದನ್ನೆಲ್ಲ ನಾವು ಕಾಣಬೇಕು. ಅದಕ್ಕೆ ಕಾರಣವಾಗಿರುತ್ತದೆ ಇವತ್ತು ನಮ್ಮೆಲ್ಲರ ಈ ಸಹಕಾರವನ್ನು ನೋಡಿದಾಗ ಚಂದ್ರಹಾಸ್ ಅಡ್ಡೆಂತಾರಿಗೆ ಇವತ್ತು 75 ಅಲ್ಲ 50 ವರ್ಷವೇ ಆಗಿದೆ. ಇಂಥ ನಮ್ಮೆಲ್ಲರ ಸಹಕಾರ ಇದ್ದರೆ ಖಂಡಿತ ಒಬ್ಬನ ಮನಸ್ಸು ಯಾವ ರೀತಿಯಲ್ಲಿ ದ್ವಿಗುಣವಾಗ್ತದೆ ಎಂಬುದನ್ನು ಖಂಡಿತ ನಾವು ಒಪ್ಪಲೇಬೇಕು. ಒಬ್ಬ ಎಷ್ಟೇ ಸೋತು ಹೋದಾಗಲೂ, ಅವನು ಬಹಳ ಶ್ರೀಮಂತನಾದಾಗಲೂ ಅವನಿಗೆ ಯಶಸ್ಸನ್ನು ಕಾಣುವುದು ಅವನ ಬಂಧು ಬಳಗ ಮತ್ತು ಸ್ನೇಹಿತ ವರ್ಗ. ಆ ಸ್ನೇಹಿತ ವರ್ಗ ಚೆನ್ನಾಗಿದ್ದಾಗ ಅವನ ಮನಸ್ಸು ಯಾವತ್ತೂ ಸಮಾಜಮುಖಿಯಾಗಿಯೂ ಸಾಂಸಾರಿಕ ಮುಖ್ಯವಾಗಿಯೂ ಒಳ್ಳೆಯ ಯಾವಾಗಲೂ ನೆಮ್ಮದಿಯಲ್ಲಿರ್ತದೆ. ಒಬ್ಬ ಮನಸ್ಸು ನೆಮ್ಮದಿ ಇರದಾಗ ಅವನ ಆಯುಸ್ಸಿಗೆ ತುಂಬ ಅನುಕೂಲ ಆಗ್ತದೆ, ಆರೋಗ್ಯವು ತುಂಬ ಸಿಗ್ತದೆ. ಇವತ್ತು ನಮ್ಮ ಚಂದ್ರಹಾಸ್ ಅಡ್ಡೆಂತಾಯರು ನನ್ನೊಂದು 22 ವರ್ಷಗಳ ಹಿಂದೆ ನಾನು ಅವರ ಸ್ನೇಹಿತನ ಪಟ್ಟಿಗೆ ಸೇರಿದವರು. ಯಾವಾಗಲೂ ಎಲ್ಲಿ ಸಿಕ್ಕಿದ್ರು ಒಂದು 2 ನಿಮಿಷ ಆದರೂ, ಎಷ್ಟೇ ಅರ್ಜೆಂಟ್ ಇದ್ದರು ನಾವು ಒಂದು ಮಾತುಕತೆ ಆಗದೆ ಅವರು ಹೋಗುವುದಿಲ್ಲ. ಕಾರಣ ಇಷ್ಟೇ, ನಮ್ಮಲ್ಲಿರುವ ಒಂದು ಪ್ರೀತಿಯ ವಿಶ್ವಾಸ ಕಣಗಳು. ಹಾಗೆಯೇ ಅವರು ಎಲ್ಲ ಈಗ 2000 ಜನ ಸೇರ್ತಾರೆ ಅಂತ ಹೇಳಿದರು ನಾಡ್ದು. ಆ ಲೆಕ್ಕಾಚಾರ ಮಾಡಿದಾಗ ಅವರು 2000 ಜನ ಅಲ್ಲ, ಅದೆಷ್ಟೋ ಪೂಜ್ಯಗಳು ಬೇಕಾಗ್ಬೋದು. ಅಂಥ ಒಂದು ಸ್ನೇಹ ವರ್ಗವನ್ನು ಅವರು ಸಂಪಾದಿಸಿದ್ದಾರೆ. ಜೀವನದಲ್ಲಿ ಬಹಳ ಒಂದು ರೀತಿಯಲ್ಲಿ ಬದುಕ್ತಾರೆ ಜನಗಳು. ಕೆಲವು ವರ್ಗಗಳು ಹಣವನ್ನೇ ನೋಡ್ತಾ ಹೋಗ್ತಾರೆ, ಕೆಲವು ವರ್ಗಗಳು ಇಂಥ ಸಮಾಜಮುಖಿಯಾಗಿ ಕೆಲಸ ಮಾಡುವಂಥ ಸಮಾಜ ಸೇವಕರಾಗಿ ಬಾಳುವಂಥ ಭಾಳಷ್ಟು ಕೆಲಸಗಳಿರ್ತಾರೆ. ನಮ್ಮ ಚಂದ್ರಹಾಸ್ ಅಡ್ಡೆಂತಾಯರು ಒಂದನ್ನು ಆರಿಸಿಕೊಳ್ಳಿಲ್ಲ, ಸಮಾಜ ಸೇವೆಯನ್ನು ತುಂಬ ಆರಿಸಿಕೊಂಡಿದ್ದಾರೆ. ಒಂದು ದಿವಸ ನಾನೀಗ ನೆನಪು ಬರ್ತದೆ, ನಮ್ಮ ಇಲ್ಲಿಯ ಮುಖ್ಯಮಂತ್ರಿ ಧರ್ಮಸಿಂಗ್ ಮುಖ್ಯಮಂತ್ರಿ ಆಗಿದ್ದರು. ಆ ಸಂದರ್ಭದಲ್ಲಿ ನನ್ನನ್ನು ಯಾವತ್ತೆಲ್ಲ ಮೀಟ್ ಮಾಡಿದಾಗ ಆ ಸಮಾಜ ಸೇವಕರೇ ಅಂತೇಳಿ ಅವರು ನನ್ನನ್ನು ಭಾಳ ಹೊಗಳಿದ್ರು. ಏನು ಸಮಾಜ ಸೇವಕ ಸರ್? ಏನಿಲ್ಲ ಸ್ವಾಮಿ, ಸಮಾಜ ಸೇವಕರೆಂದರೆ ಭಾಳ ಚಿಕ್ಕ ವಿಚಾರ, ಅದು ಅವನನ್ನ ಮನಸ್ಸು ಮತ್ತು ದೇವರನ್ನು ಹೊಂದಿಕೊಂಡಂಥ ವಿಚಾರ. ನೀವಿವತ್ತು ಮುಖ್ಯಮಂತ್ರಿ ಆಗಿದ್ದೀರಿ, ನಾಳೆ ಮಾಜಿ ಮುಖ್ಯಮಂತ್ರಿ ಆಗ್ತೀರಿ, ಒಂದು ದಿವಸ ನೀವು ಸಾಯ್ತೀರಿ. ಆಗ ನಿಮ್ಮ ಡೆಡ್ ಬಾಡಿ ಬರುವಾಗ ಅದು ಮಾಜಿ ಮುಖ್ಯಮಂತ್ರಿ ಅಂತ ಹೇಳ್ತಾರೆ. ಆದರೆ ಸಮಾಜ ಸೇವಕ ನಾನು ಸಾಯ್ತೇನೆ, ನನ್ನ ಡೆಡ್ ಬಾಡಿ ಹೋಗುವಾಗ ಮಾಜಿ ಸಮಾಜ ಸೇವಕ ಅಂತ ಹೇಳುವುದು. ಇಷ್ಟೇ ಡಿಫರೆನ್ಸ್. ಸಮಾಜ ಸೇವಕ ಎಂಬ ಪದಕ್ಕೆ ಯಾರು ಅರ್ಹರಾಗ್ತಾರೆ ಅವರನ್ನು ದೇವರು ಇನ್ನೊಂದು ರೀತಿಯಲ್ಲಿ, ಇನ್ನೊಂದು ಲೋಕವನ್ನು ನಂಬಿಕೊಂಡಲ್ಲ ನಮಗೆ ಒಂದು ಒಳ್ಳೆಯ ಅವಕಾಶವನ್ನು ಕೊಡ್ತಾನೆ. ಈ ಜಗತ್ತಿನಲ್ಲಿಯೂ ಭಾಳಷ್ಟು ಒಳ್ಳೆಯ ಅವಕಾಶಗಳನ್ನು ಕೊಡ್ತಾನೆ. ಹಾಗೆಯೇ ನಮ್ಮ ಚಂದ್ರಹಾಸ್ ಅಡ್ಡೆಂತಾರಿಗೆ 100 ವರ್ಷ ತನಕ ಬಾಳಿ ಬದುಕುವಂಥ ಅವಕಾಶ ದೇವರು ಕೊಡಲಿ ಅಂತ ಹೇಳ್ತಾ ಅವಕಾಶಕ್ಕಾಗಿ ವಂದಿಸ್ತಾ ನನ್ನ ಮಾತನ್ನು ಜೈ ಹಿಂದ್, ಜೈ ತುಳುನಾಡು. ಇನ್ನಿತ ಆಮಂತ್ರಣ ಪತ್ರ ಉದ್ಘಾಟನೆ ಬೈದಿನಂಜಿನ ಗೌರವಾನ್ವಿತ ಡಾಕ್ಟರ್ ದೇವದಾಸ್ ರೈಕ್ಲೆ, ಚಂದ್ರಹಾಸ್ ಅಡ್ಡೆಂತಾಯನ 75ನೇ ವರ್ಷದ ಕಾರ್ಯಕ್ರಮ ಭಾರಿ ಯಶಸ್ವಿ ಮಾಡಿದರೆ ಆ ಟೀಮ್ದ ಸಂಪೂರ್ಣమైన ಜವಾಬ್ದಾರಿಯಿಂದ ನಂಜಿನ ಅವ್ರನ್ನ ಅತ್ಯಂತ ಆತ್ಮೀಯ ಮಿತ್ರ ತಂದೊಳ್ದು ಗೌರವಂತ KT ಸುವರ್ಣರೇ, ಚಂದ್ರಹಾಸ್ ಉಳ್ಳಾಲ್ರೆ, ಎಂಗ್ಲನ ಪ್ರಸಾದ್ ರೈಕ್ಲೆ ಕಲ್ಲಿಮಾಲ್, ಲಯನ್ ಚಂದ್ರಹಾಸ್ ಶೆಟ್ಟಿ
ವೇದಿಕೆ ಎದುರು ಒರಿಯಡ್ಡವರಿ ಘಟಾನುಘಟಿ ನಾಯಕರು ಭಾರಿ ಶೋಕದ ಪುದರ್ಗಿತ್ತು. ಚಂದ್ರ ಸಡ್ಡಂತ ಏರ್ಕೊಂಡನಲ್ಲ ಅವು ಅಮೃತಗೂ ಸಮಾನ. ಏಕೆ ಚಂದ್ರಾಮೃತ ಅಮೃತಗೂ ಹೆಂಚಿನ ಈ ಜಗತ್ತರ ಈ ಭೂಮಿದ ಮಿತ್ತಿ ಎತ್ತೈಕ್ ವ್ಯಾಲ್ಯೂ ಉಂಡ ಆತೇ ಅರ್ನ ಮಿತ್ರವರ್ಗಗೂ ಅರ್ನ ಸಮಾಜ ಪ್ರತಿವರೆಗೂ ಆತೇ ವ್ಯಾಲ್ಯೂ ಉಂಡು ತೋಜಾರೆ ಚಂದ್ರಾಮೃತ ಮುಂದೆ ಆಗಸ್ಟ್ 5 ತಾರೀಕು ಕಾರ್ಯಕ್ರಮ ತುಳುಟೊಂಜಿ ಗಾದನ್ 7 ಮುಟ್ಟಂದನ ತಪ್ಪುಜ್ಜಿಗೆ ಚಂದ್ರ ಅಡ್ಡಂತೇರಿ ಕೈಪಾಡನ್ನ ಅಂಚಿನ ಕ್ಷೇತ್ರ ಇಚ್ಛೆಂದು ಅವು ಸಾಮಾಜಿಕ ಆದಿಪ್ಪು, ಧಾರ್ಮಿಕ ಆದಿಪ್ಪು, ಶಿಕ್ಷಣ ಆದಿಪ್ಪು ಅಂಚನೆ ಪ್ರತಿ ಒಂಜಿ ಐಕ್ಯ ಬಡದೆ ಆ ಟೀಮ್ ಎಲ್ಲ ಭಾರಿ ಶೋಕರು ತುಂಬ ಆದಿಪ್ಪು ಬರ್ಸಾದಿಪ್ಪು ಬರ್ಸು ಒಂಜಿ ಬಸ್ ಸ್ಟ್ಯಾಂಡ್ ಪಾಪದಾಗ್ಲಿಗೆ ಸೌಖ್ಯದಾಂದಿನಾಗ್ಲಿಗೆ ಸಹಾಯಧನ ಶಿಕ್ಷಣ ಅತ್ಯಂತ ಪಾಪದ ಜೋಗ್ಲಿಗೆ ಒಂಜಿ ವ್ಯವಸ್ಥಿತ ರೀತಿಯಾಗಲಿ ಸಹಾಯಧನ 1000 ಪಾಪದ ಕೈಗಾರ ಸಮಾಜ ಅಂದನಂತನ ಒಂಜಿ ಗೂಡಂಗಡಿ ಅರ್ನ ಮನಸ್ಸು 100 ಜನಕ್ಕೂ ಒಣಸು ಕೊರಡು ಬಂದಾರೆ ಮಿತ್ರ ಬಂಡಂದ ಅವು 1000 ಕಟ್ಲೆ ಜನ ಎಲ್ಲ ಬರ್ತದೆ ಉಣಿಯರಂದತ್ತೆ ಆರೆ ನಾನಾ ಈ 75 ವರ್ಷ ಎದ್ದು ಶೋಕಡು ಎದ್ದು ಪೊರ್ಲುಡು ಈ ಕಾರ್ಯಕ್ರಮ ಮಾತ ನಮ್ಮ ತೂಪನ 100 ವರ್ಷ ತೂಡು ಪಂಡದೆ ಡಾಕ್ಟರ್ ದೇವದಾಸ್ ರೈಕ್ಲಿಂಜ ಪಂಡರೆ ಅಂಚನೆ ಆ ಒಡೊಂದು ದೇವರ ಪ್ರಾರ್ಥನೆ ದಿಂಜ ಪಾತೆರೆ ಪೋಪುಚಿ ಎಲ್ಲಂಜಿದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆಲ್ಲ ಒಟ್ಟಾದು ಒಂಜಪ್ಪೆ ಜೋಗ್ಲೆಲ್ಲ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತ ಬಡತನ ಅಂತರ ಇಜ್ಜಂದೆ ಆ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಂತ ಕೊರತು ಈ ಕಾರ್ಯಕ್ರಮ ಪಂಡರೆ ಕಂಜಿ ಈ ಕಾರ್ಯಕ್ರಮ ದುಂಬು ಇಂಚಿನ ಕಾರ್ಯಕ್ರಮ ಆತಿಜಿ ನಾನಾ ಆವಡು ಅಂಚಿನ ಕಾರ್ಯಕ್ರಮ ಆವಡು ಅರ್ನ ವಿಶಾಲವಾಯಿನ ಮನಸ್ಸುಂಡು ಪಾಪದಕ್ಕೆ ನಿತ್ಯ ನಿರಂತರವಾದ ಸೇವೆ ಮಂತಂದು ರಾಜಕೀಯ ಆದಿಪ್ಪು, ಸಾಮಾಜಿಕ ಆದಿಪ್ಪು, ಧಾರ್ಮಿಕ ಆದಿಪ್ಪು ಪ್ರತಿ ಒಂಜಿ ಕ್ಷೇತ್ರಲ್ಲ 6 ಮಂದಿನಂಚಿನ ಬೇಲೆನೆ ದೇವರೇ ಗುರುತಿಸೋನಂಚಿನ ವೇದಿಕೆ ಏನು ಅಪ್ಪೆ ಏಪಲ ಪನ್ಪೇರು ಮಾತ ವೇದಿಕೆ ಪನ್ಪೆ ನಮಗ ಸಮಾಜಕ್ಕೆ ದಾದ ಕೊಡ್ತುಜಿಂದಿ ಅಪ್ಪಳಿ ಕೆಂಗೇರ ಬಳಿ ಸಮಾಜಕ್ಕೆ ಈ ದಾದ ಕೊಡ್ಪ ಈ ಸಮಾಜಕ್ಕೆ ಇಂಚಿನ ಸೇವೆ ಮನ್ಪು ಸಮಾಜ ಒಂಜತ್ತು ಒಂಜಿದಿನ ನಾನು ಗುರುತಿಸೋನು ಅಂಚನೆ 75 ವರ್ಷನಾಗ ಚಂದ್ರಾಸರ್ಜಿ ಅಂತ ಮಂತ್ರದನಂಚಿನ ಆ ಸಮಾಜ ಸೇವೆ ಏನು ಸಮಾಜ ಯಾರೇನು ಗುರುತಿಸೋನುಂಡು ಅಂಚಾದ ಆ ಎಲ್ಲ ಕಾರ್ಯಕ್ರಮ ಯಶಸ್ವಿ ಅವರು ಅನ್ನೋದು ದೇವರ ಪ್ರಾರ್ಥನೆ. ಶುಭಾಶಯ ಚಂದ್ರಸಡ್ಡಿ ಅಂತ 75 ವರ್ಷದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಿದಿನ ಇಂಗ್ಲ ಮಾತ ಮಾರ್ಗದರ್ಶನ ಕೊಟ್ಟೆಗೆ ದಿವಸ ವೇದಿಕೆ ರೂಪುನ ಈ ಸಮಾರಂಭದ ಮಾತ ಒಂದು ಪದಾಧಿಕಾರಿನೆಲ್ಲ ಮುಗಿಸಿದ ಮಾತ ಬಂದು ಮಿತ್ರರಿಗೆ ಚಂದ್ರ ಶೆಡ್ಡಿ ಅಂತ ಬಂಡ ತಾಲ ಭಾರಿ ಮಲ್ಲ ಸಂಗತಿ ಮಲ್ತ ನರನದು ಆನ ಹೃದಯ ಆತೈತೆ ಐಟು ಆರು ಒಂಜಿ ಇನ್ನು ಜನಕುಲಿಗೆ ಮಾತೇರೆಲ್ಲ ಒಂಜಿ ಪ್ರೀತಿ ಜನ ಆಗ್ತೇವೆ ನಾನು ಒಂಜಿ ವಿಷಯ ಬಂದರೆ ಭಾರಿ ಸಂತೋಷ ಪಡ್ತಾರೆ ಒಂಜಿ ಸಂಸ್ಥೆಯಲ್ಲಿ ಕೆಲಸ ಮಾಡ್ತಿದ್ದೇನೆ ನಂಗೆ ಮಾತಾಡ್ಲಿಕ್ಕೆ ಗೊತ್ತಿರ್ತಿಲ್ಲಕ್ಕ ಕ್ವಾಲಿಟಿ ಸಂಸ್ಥೆಗೆ ಆರ ಮ್ಯಾನೇಜರ್ ಆಗಿರ್ತೇವೆ ಅದು ಏತ್ತು ಸೈಡ್ ಕೆಲಸ ಮಾಡಿದ್ದೀರ ಇನ್ನಿ ಸಮೇತ ಆ ಸಂಸ್ಥೆದ ಏರು ದನಿ ಉಳ್ಳೇರ ಆರಿಗೆ ಮೇರು ಪಂಡ 10 ಮೋಕೆ ಮೇರಿತಾರೆ ಬಿಡ್ದು ಬಿದೇ ಬೈತೇವೆ ಇನ್ನು ಎಂಕ್ಲಿ ಕಾಂಡೆ ಪುನಃ ಸ್ವಲ್ಪ ಬಂಡೆ ಚಂದ್ರಶೆಟ್ಟಿ ಅಂತ 40 ಮೀಟಿಂಗ್ ಉಂಟು ಅಂದು ಅವ್ರಿಗೆ ಬಂದು ಖುಷಿ ಒಂಜಿ ದನಿ ನಕ್ಲಿಗೆ ಖುಷಿ ಆಪುನಂಚಿತ್ತಿನ ಒಂಜಿ ಬೇಲೆನ ಒಂಜಿ ಮ್ಯಾನೇಜರ್ ಮಲ್ದೆ ಬಂದಾಡ ಮ್ಯಾನೇಜರ್ನ ಒಂಜಿ ಇಂಚವು ಒಂಜಿ ಕೆಲಸದ ಒಂಜಿ ಚಾಕಚಕ್ಯತೆ ಒಪ್ಪಂದ ಮಾಲೋಚನೆ ಮಾಡ್ಕೊಡ ಕುಡುಂಜಿ ಅಕ್ಲನ ಆ ದನಿನ 60 ಒಟ್ಟಿಗೆ ಮೇರು ಮೆಗ್ಗಿ ಬಲೆನ ಲೆಕ್ಕ ಅವು ಆಪುಜವ ಸುಲಭ ಹಚ್ಚಿ ನಾವು ಮಸ್ತ್ ಸಂಘ ಸಂಸ್ಥೆಗಳು ಮಸ್ತ್ ಜನ ಬೆಂತಿನಕ್ಲಿಲ್ಲ ಆ ನವನೆಡು ಒಂಜಿ ಅವು ಅವರಿಗೆ ವ್ಯಕ್ತಿ ಆ ನವನೆಡು ಆಪುಜಿ 5 ಕಾರ್ ನೋಡಿದ್ರೆ ಫ್ರೆಂಡ್ಸ್ ಹಾಕಿ ಮಾತಿರಲ್ಲ ಮಕ್ಕಳು ಅಕ್ಕಲು ಇಂಚ ಆತೊಂಜಿ ಪ್ರೀತಿ ಆತೊಂಜಿ ಮೋಕೆನಿಂದ ಬಂದರು ಆ ಮೋಕೆನೆ ಈರು ಮಲ್ತಿನ ಭಾರಿ ಮಲ್ಲ ಕೆಲಸ ಅಂಚೆ ಇನ್ನು ಮಾತಿರಲ್ಲ ಗುರುತಿಸಿದ್ದೇವೆ ಮಾತಿರಲ್ಲ ಇನ್ನು ಕುಲ್ದಿನಕ್ಕಲು ಪೂರ ಊರಿಲ್ಲ ಸಮಾಜೋಡು ಮಲ್ಲ ಗಣ್ಯ ವ್ಯಕ್ತಿಗಳು ನಂಗೆ ತೂನ ಗೊತ್ತಾಗ ಮುಂಚಿನಕ್ಕಲು ಪೂರ ಈರಣ ನಿತ್ಯ ಪ್ರೀತಿ ಇದು ವೈದ್ಯರು ಬಂಡ ಚಂದ್ರಸನ್ನ ಈಗಿನ ಆ ನಡತನ ಒಂಜಿ ಸತ್ಯದ ಜಾಗ ಧರ್ಮದ ಒಂಜಿ ನೀತಿ ಐಕ್ಯ ಕೊಡೋದು ಇದು ಕೊರ್ಲಾನ್ ಚಂದ್ರಸನ್ನ ಎಂಗ್ಲ ಲೈನ್ ಚಂದ್ರಸೇಡ ಬಂಡೆ ಈಗ ಮುರಂಡ ಮೀಟಿಂಗ್ ಬರಾದು ಎಂಗ್ಲೆಲ್ಲ ಕ್ಯಾಟ್ರಿಂಗ್ ಮೀಟಿಂಗ್ ಇತ್ತು ಬಂಡೆ ಅಪ್ಪ ಗಾಡ ಬಂಡೆ ಈಗ ಮೀಟಿಂಗ್ ನಂದು ಚಂದ್ರಸನ್ನ 2 ಜನ ಬಂಡೆ ದೊಡ್ಡ ಹಾರ್ಟ್ದಾಗೆ ಬಂದೆ ಯಾರು ಎದುರು ಬಂದೆ 8 ಒಂದು ಹಾರ್ಟ್ದ ಜನ ಅಂಚ
ಎಡ್ಡೆ ಹಾಲ್ಟ್ ಹೊರ ಆಪರೇಷನ್ ಆಗ್ತದೆ ಬಕ್ಕಲ್ ಎಡ್ಡೆ ಅದು ಕೊಡು ಅಂಚೆ ಈ ಒಂಜಿ ಈರಿನ ಮಿತ್ತು ಜನಕುಲಗಿತ್ತಿನ ಮೂಕೆ ಇನಿ ಮೂಲ ತೋಜದು ಕೊಟ್ಕೊಂಡು ಐನು ಈರು ಕಲಿಸಿದಾರತ್ತೆ ಅವು ಭಾರಿ ಮಲ್ಲ ಶಕ್ತಿ ಅಂಚೆ ಅದು ಈರಿನ ಆ ನಡತೆಗೆ ಇನ್ನು ಇತ್ತು ಜನ ಸೆಲೆಕ್ಟ್ ಕೊಡ್ತೇವೆ ಈರಿನ ಆ ಕೆಲಸ ಗ್ಯಾರಂಟಿ ಪೊರ್ಲಾಕೊಂಡು ಭಾರಿ ಪೊರ್ಲುಡಾಕೊಂಡು ಮಾತೆರಲ್ಲ ಆಶೀರ್ವಾದ ಇರೇಕೊಂಡು ಈ ತುಳುನಾಡದ ದೈವದ ಪೂರ ಆಶೀರ್ವಾದ ಪಡೆದು ಪೊರ್ಲುಡಾವಡು ಪಂಡದು ನಾನು ದೈವದಿಂದ ಸರಬಗ್ಗದ ಆಶೀರ್ವಾದ ಬೇಡೊಂದು ಎನ್ನ ರೆಡ್ಡು ಪಾದಂತ ಜೈ ಹಿಂದ್. ಪ್ರೀತಿದ ನಮ್ಮ ಡಾಕ್ಟ್ರೆ ಅಂಚನೆ ವೇದಿಕೆ ಮಾತು ಬಂದಿಲ್ಲ ಸೇರಿದ್ರೆ ಬಂದಿಲ್ಲ 75 ಸಂವತ್ಸರನೂ ಒಂದು ಜನ ನಮ್ಮೊಟ್ಟಿಗೆ ಇತ್ತಿನಾದ್ರೆ ಬಾರಿ ಪೊರ್ಲು ಕರೆಕ್ತಾರೆ ಅವು ಭಾರಿ ಮನ ಸಂತೋಷ. ಆ 75 ಸಂವತ್ಸರ ಆಯ್ನೇನು ಗುರುತಿಸವನ ಒಂಜಿ ಮಲ್ಲ ತಂಡ ಉಂಡು ನಮ್ಮನ್ನ 5 ದಿನ ಮಲ್ಲ ಸಂತೋಷ. ಯಾನ್ಲ ಚಂದ್ರಸೇನ ಎದುರು ಉಳ್ಳಾಲವನ ಬಡ್ ಸಂಘದ ಶುರುವಾಗಿ ನಿಲ್ಬೇಕ ಎದುರು ಶುರುವಿಟ್ಟು ಭಾರಿ ಒಟ್ಟಿಗೆ ಕಾರ್ಯ ಬರ್ತಾ ಇತ್ತು. ಆ ಪರ್ತರು ಈ ಎಂಟನೇ ಒಂದು ತರಬೇತಿದ ಕೆಲಸ ಒಂದು ವಿಷಯ ಉಪ್ಪಾಡು ಭಾರಿ ಸಮಾಧಾನಗಳು 6 ನಡೆ ಪೋನಾಗನೇ ಭಾರಿ ಸಂತೋಷ ಹೇಳ್ತಂದು ಪೇರು ಅಂಚದು ಆ ವಿಷಯ ಎಲ್ಲ ಮಲ್ಲ ವಿಷಯನೇ ಹತ್ತಿ ನಡೆದು ಮಂತು ಆಯ್ತು ಅಂಚಿನ ಚಂದ್ರಾಸನ 75ನೇ ವರ್ಷದ ಈ ಕಾರ್ಯಕ್ರಮ ನಾವು ಏನ ಪಂಡಿಗೆ ಕೊಡೋದೇನು ಪಾತ್ರ ಇದನ್ನ ಈ ಹೊರತು ನಾನು ಹೆಚ್ಚು ಈ ವಿಷಯ ನಿಜವಾದ ಎಲ್ಲಂಜಿ 75ನೇ ವರ್ಷದ ಆಚರಣೆ ದಿನ ಮಾತ್ರ ನಮ್ಮ ಪಾಲ್ಪಡೆಯಿತು. ಆದರೆ ನಾ ಇಂಚಿನ ಒಂಜಿ ವ್ಯವಸ್ಥೆ ಇಂಚಿನ ಒಂಜಿ ಎಲ್ಲ ಒಂದು ವ್ಯಕ್ತಿಯಿಂದ ನೋಡಿದ ಕಟ್ಟೊಂದು ನರೇಕು ಈತ ಮಲ್ಲ ಒಂದು ಕಾರ್ಯಕ್ರಮ ಆಪುಣಿಗೆ ಒಂದು ಮಾತೆಲ್ಲ ಮನ್ಪುಳೆಕ ಮಾತೆಲ್ಲ ಕೈ ಜೋಡಿಸೋದು ಈ ಕೆಲಸ ಅತ್ಯಂತ ಯಶಸ್ವಿಯಾದ ಮನ್ಪುಡು ಒಂದು ಮಂಡದ ಪ್ರಾರ್ಥನೆ ಮಾಡ್ತಂದು ಎನ್ನ ಪಾತ್ರ ಬೇರೆ ಅಂತ ಅವರನ ಉತ್ಸಾಹ ಏಪಲ ಒಂಜಿ ಬೇರೆನು ಪತ್ತೇರನ್ನಾಣ 6 ಜಂಪು ಜೇರು ಕುಡೋರಿಯನ್ನು ಜಂಪು ಹೇಳ್ಬಿಟ್ಟು ಪೂಜೆರು ಬಂದ್ಬಿಟ್ಟು ನಮ್ಮ 3 ದಿಂಚಲ ತೂತಾಳು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾದ ಪುನಗ ರೋಟರಿ ದಾಖಲೆಗಳ ಅನುಭವ ಆದಪ್ಪು ರೋಟರಿ ಕ್ಲಬ್ ಸೆಂಟ್ರಲ್ದ ಅಧ್ಯಕ್ಷರಾದ ಸೇವೆ ಬಂದಿದೆ. ರೋಟೇರಿಯನ್ ದೇವದಾಸ್ ರೈಕುಲ ಐತ ಬಗೆಡು ಪಂಡೆ ಯಶಸ್ವಿಯಾದ 14 ಪ್ರಶಸ್ತಿಗಳನ್ನು ಪಡೆದಿನ ಆ ಒಂಜಿ ಅಧ್ಯಕ್ಷ ಅದು ಆ ಒಂಜಿ ಗೌರವವನ್ನು ಕಂತು ಕೊಡ್ತೀನಿ. ದೇರ್ಲಕಟ್ಟ ರೋಟರಿ ಕ್ಲಬ್ ಸೆಂಟ್ರಲ್ದ ಮಾಜಿ ಅಧ್ಯಕ್ಷರಾದ ಬೆಲೆ ಮಂತಿನಾರು ಚಂದ್ರಹಾಸ ಮಟ್ಟಿನ ಪುದರೆ ಅಂಚನೆ ಭಾರಿ ಮಂದಹಾಸಡು ಮಾತ್ರೆಲ್ಲ ಉಮೇದು ಕೊರಪಿನಂಚಿನ ಪುದರೆ ಅರ್ನ ಚಂದ್ರಾಮೃತ 75ನೇ ವರ್ಷದ ಜವಾಡಿನ ಪುಟ್ಟು ಬರ್ಬ ಎನಜಿ ಆಗಸ್ಟ್ 5 ತಾರೀಕಿಗೆ ಸಹ್ಯಾದ್ರಿ ಆ ಒಂಜಿ ಸಭಾಂಗಣ ಅಡ್ಯಾರ ಸಭಾಂಗಣ ನಡಪರೆಂಡು ಐತ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಪೊರ್ಲುದ ಕಾರ್ಯಕ್ರಮ ಮಾತೆರ್ಲ ಅರ್ರ ಬಗೆಡು ಪಾತೆರ ಮಂಡ ಮಾತೆರ್ಲ ಗಂಟೆಗಟ್ಟಲೆ ಪಾತೆರ್ನ ಕುಲ್ಲೆಟ್ಟೆ ಉಳ್ಳೇರು ಅಂಚಾದ ಕಾರ್ಯಕ್ರಮವನ್ನು ಇತಿಮಿತಿದ ನೆಟ್ಟು ಮುಗಿತಂದು ಇನ್ನಿತ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಂದಿನಂಚಿನ ಚಂದ್ರಹಾಸ ಅಡ್ಯಾಂತೆಯರ್ನ ಆತ್ಮೀಯರು ಅರೇನು ರೋಟರಿ ಕ್ಲಬ್ದ ಅಧ್ಯಕ್ಷರಾದ ಮನ್ಪುಣವರು ಮುತುವರ್ಜಿ ವಹಿಸಿನಾರು ರೋಟೇರಿಯನ್ ದೇವದಾಸ್ ರೈಕುಲು ಆರು ಈ ಒಂದು ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಬಂದದ್ದು ಬಾರಿ ಪೊರ್ಲುದ ಒಂಜಿ ಹಾರೈಕೆ ಬಂತೇರು ಅರ್ನ 100 ವರ್ಷದ ಪುಟ್ಟು ಬರ್ಬ ಆವಾಡು ನಮ್ಮ ಮಾತಾಯಿಟ್ಟು ಪಾಲ್ಪಡೆಪ್ಲಕ್ಕೆ ಆವಾಡು ಒಂದು ನಮ್ಮ ಸ್ವಾರ್ಥ ದಯಪಂಡ ಅರಿಗೆ 100 ಅನಗ ನಮ್ಮಲ್ಲ ಉಪ್ಪೋಡವಳು ಒಂದು ಮಂಡೊಂದು ಅಂದು ಹೆಚ್ಚು ನಂಕಲು ಒಂಜಿ ಬೋನಸ್ ತಿಕ್ಕೊಳತ್ತ ಪಂಪುಣ ಆ ಒಂದು ಏನು ಮಂಡೊಂದು ರೋಟೇರಿಯನ್ ದೇವದಾಸ್ ರೈಕ್ಲಿಗೆ ಮಾತೆರ್ನಲ ಪರವಾದ ಉಡಲ್ದಿದ್ದು ಸೊಲ್ಮೆಲಿನ ಸಂದವಲ್ಲ ಅಂಜನೆ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋದಂಚಿನ ನಮ್ಮ ಅರ್ನ ಆತ್ಮೀಯ ಬಂಧುದೇ ಬರಲಿ ನಮ್ಮನ್ನು ಮಾತಾ ಒಟ್ಟು ಸೇರ ಕಾರಣಕರ್ತರ ಇನ್ನಂಚಿನ KT ಸುವರ್ಣರು ಸಮಿತಿದ ಅಧ್ಯಕ್ಷರು ಪ್ರಸಾದ್ ರೈ ಕಲ್ಲಿಮಾರ್ಲು ಸಮಿತಿದ ಕಾರ್ಯಾಧ್ಯಕ್ಷರು ಚಂದ್ರಹಾಸ್ ಉಳ್ಳಾಳ್ರು ಅಂಚನೆ ಕೋಶಾಧಿಕಾರಿಯಾದ ಯಾನು ಎಪ್ಪಲ ಉಳ್ಳೆ ಬಂಡದು ಬೆರಿಬೊಟ್ಟುದು ನಂಗೆ ಮಾತರಿಗೆ ಆತಿಥ್ಯನ ಕೊರ್ಪಿನಾರು ಚಂದ್ರಹಾಸ್ ಶೆಟ್ರು ಈ ಹೋಟೆಲ್ದ ಸಭಾಂಗಣದ ಮಾಲಕರು ಅಂಚನೆ ಮಾತಾಡ್ನ ಆತ್ಮೀಯ ಬಂಧುಲು ಎದುರುಳ್ಳೇರಿ ಅನ್ ಪುದರ್ ಬಂಡ್ರೆ ಬೋಡ ಮಾತೇನಲ್ಲ ಪುದರ್ ಬಂಡ್ರೆ ಬೋಡ ಕಡು ಪ್ರಸಾದ್ ರೈ ಕಲ್ಲಿಮಾರ್ ಬಂಡ್ಲೆಗೆ ಮಸ್ತ್ ಕೊಡ್ತಾವು ಮಾತೆರ್ಲಾರ್ನ ಹಿತೈಷಿ ಬಂಧುಲು ಆತ್ಮೀಯ ಬಂಧುಲು ಆರು ಒಂಜಿ ಲೆತ್ತನು ನಾಡಕ್ಕೆ ಬತ್ತದ ಮಾತೆರ್ಲ ಸಹಕಾರ ಕೊರ್ಪಣಗಳು ಈ ಮಾತೆರ್ಲ ಬತ್ತದ ಇನಿ ಸೇರ್ದಾರು ಅರ್ನ ಕಾರ್ಯಕ್ರಮಗಳು ನಮ್ಮ ಮಾತೆರ್ಲ ಸೇರ್ಲಿಕ್ಕೆ ಆವಡು ಮಾತೆರ್ಲ ನನಾತ್ ಜನಕ್ಕೆ ಪಂಡದು ಅವು ಎಲ್ಲಂಜಿದ ಅವ್ರನ್ನ ಚಂದ್ರಾಮೃತ ಕಾರ್ಯಕ್ರಮ ನಮ್ಮ ರೋಟೇರಿಯನ್ ದೇವದಾಸ್ ರೈಕರು ಬಂಡ್ಲೆಕ್ಕೆ ನೀವು ನಾಬೂತು ನಾ ಭವಿಷ್ಯ ಆವಡು ಪಂಡೊಂದು ಮಾತೆರ್ನಲ ಸಹಕಾರ ಕೇಳೊಂದು ಮಾತೆರೆಗಳ ಉಡಲ್ ನಿಂಜಿದ್ದು ಸೊಲ್ಮೆ ಸಂದ ಒಂದಲ್ಲೇ ಮಾತೆರೆಗಳ ಎಡ್ಡೆ ಆವಡು ನಮಸ್ಕಾರ.